ಹಾಯ್ ಮಾತರಿಗ್ಲ ನಮಸ್ಕಾರ ಯಾನಿಕ್ಲಿನ ಮೂಕಿದ ನಿಖಿತಾ ಪೂಜಾರಿ ಓಕೆ ಯಾನಿತ್ತೆ ಒಲ್ಪೊಲ್ಲ ಪನ್ನಗ ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾಸ್ ರುಲ್ಲೆ ದಾದಪ್ಪ ವಿಷಯ ಪನ್ನಗ ನಮಕ್ ಮಾತರೆಗ್ಲ ಗೊತ್ತಿಪ್ಪಲಕನೆ ನಮ್ಮ ತುಳುನಾಡು ಮಾತ್ರ ಆಯ್ತು ಇಡೀ ನಮ್ಮ ಕರ್ನಾಟಕಡು ದೇಶಡು ವಿದೇಶಡು ಮಾತಕಡಿಟ್ಲ ಸೌಂಡ್ ಮಲ್ತೊಂದಿಪ್ಪು ನಂಚುತ್ತನ ನಮ್ಮ ಪೆರ್ಮೆದ ತುಳು ಸಿನಿಮಾ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನೆತ್ತ ಪ್ರೀಮಿಯರ್ VIP ಶೋ ನಮ್ಮ ಕುಡ್ಲದ ಭಾರತ್ ಸಿನಿಮಾಸ್ ನಡ್ತೊಂದುಂಡು ಈ ಒಂಜಿ ಸಿನಿಮಾ ವಾರೀತಿ ಆದುಂಡು ಅಂಚನೆ ಇನಿ ನಮ್ಮ ಈ ಒಂಜಿ ಸಿನಿಮಾ ತುಯಿನಂಚಿತ್ತಿನ ಆಡಿಯನ್ಸ್ ದಾದ ರಿವ್ಯೂ ಕೊರ್ಪೆ ಬಂದು ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ಕೇಂದ್ರ ಸೊ ನಿಖಲ್ ಮಾತೆಲ್ಲ ಎಕ್ಸೈಟ್ ಆದುಲ್ಲ ಬಂದು ಎಂಕ್ಲ ಗೊತ್ತುಂಡು ಸೊ ಲೆಟ್ಸ್ ಹ್ಯಾವ್ ಎ ಲುಕ್. ಒಟ್ಟಿಗೆ ಸೇರ್ದು ಈ ಒಂಜಿ ತುಡರ್ನ ಅರ್ಲದು ವಿಶ್ವಡೋರ್ಮೆ ಆಪಿನಂಚಿನ ವರ್ಲ್ಡ್ ಪ್ರೀಮಿಯರ್ ಅಕ್ಲಕ್ಲ ಜಾಗೆ ಡಾವುಂಡು ತುಳುವೇರು ಮಾತ ಒಟ್ಟಿಗೆ ಸೇರ್ದು ಬಾರಿ ಗೌಜಿಡೆ ನಡಪ ಒಂದುಲ್ಲೇರು ಒಟ್ಟಿಗೆ ನಮ್ಮ ಕೌಂಟ್ ದೆತೊಂಡ ಈ ಒಂಜಿ ವರ್ಲ್ಡ್ ತುಳು ಪ್ರೀಮಿಯರ್ ತುಳು ಚಿತ್ರರಂಗಗೆ ಒಂಜಿ ಪರ್ವಕಾಲ ಅನ್ಪನೊಲಿ ನಮ್ಮ ಭಾಷೆಗೋಸ್ಕರ ಪೊರಂಬಟ್ಟಿಗೆ ದಾದ ಒಂದುಂಡ ಐತ ಒಟ್ಟಿಗೂ ನಮ್ಮಲ ಒಂಜಿ ಎಲ್ಲಿಯ ಕಾಂಟ್ರಿಬ್ಯೂಷನ್ ತುಳುತ ಭಾಷೆದ ಸಿನಿಮಾ ದ ಎಂಟರ್ಟೈನ್ಮೆಂಟ್ ಇರ್ತದೆ ಜನಕ್ಲಿ ಮಸ್ತ್ ಅಟ್ರಾಕ್ಟ್ ಆಪಿನ ಎಂಟರ್ಟೈನ್ಮೆಂಟ್ ಅಂಚೆ ಅದು ಭಾಷೆಗೋಸ್ಕರ ನಮ್ಮ ಮಸ್ತ್ ಪಿದೈ ಉರುಡು ದೀತ ಈ ಕಾರ್ಯಕ್ರಮನ ಈ ಒಂಜಿ ಶೋನು ಅಂಚೆ ಅದು ಬಾರಿ ಸಕ್ಸಸ್ಫುಲ್ ಆತನ ಜನಕ್ಕೂ ಬೆರಿ ಬೊಟ್ಟದು ಇಂಗ್ಲೆ ಬಾರಿ ಒಂಜಿ ಸಕ್ಸಸ್ ಅನ್ ಕೊಡ್ತೇರು ಫಿಲ್ಮ್ ದ ಮುಖೇನ ಎಡ್ಡೆ ಆತನ ಮಸ್ತ್ ಪಾತೆರ ಬರಬೈದನ್ ಅಂಚೆ ಅದು ಇನಿ ನಿಕುಲ್ ತೂಪು ನಂಚಿನ ಈ ಸಿನಿಮಾ ನಿಖಲ ಕಣ್ಣುಗಳ ಕೆಬಿಕ್ಲ ಎಡ್ಡೆ ಆವಡನ್ ಪನ್ಪನೊಂಜಿ ಪಾತೆರ ಪನೊಂದು ಮಾತೆರ್ನಲ್ಲ ಆಶೀರ್ವಾದ ದೊಟ್ಟುಗು ಇಂಗ್ಲ ಪ್ರೇಮಾನಂದ ಶೆಟ್ಟಿ ನಮ್ಮ ಪ್ರಥಮ ಪ್ರಜೆ ಸೊ ಅಂಚಾದ ಅರ್ ದುಂಬತ್ತದು ಈ ತುಡರ್ನ ಅರ್ಲದ ಅರ್ನೊಟ್ಟಿಗೆ ಅತಿಥಿ ನಕುಲ್ಲ ಒಟ್ಟಿಗೆ ಸೇರಿದು ಈ ತುಡರ್ನ ಅರ್ಲಾವಡುಂದು ನಿಖಲ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ಸಾಂಕೇತಿಕವಾದ ಉದೀಪನ ಕಾರ್ಯಕ್ರಮ ಒಂದೊಂದು ವರ್ಲ್ಡ್ ತುಳು ಪ್ರೀಮಿಯರ್ ನಮ್ಮ ಮ್ಯಾಂಗ್ಳೂರ್ದ ಸೊ ಜೋರ್ದ ತಾಟಿ ಕೊರಡು ಒಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಸೊ ಒಟ್ಟಿಗೆ ಸೇರ್ದು ಈ ಒಂಜಿ ತುಡರ್ನ ಅರಲ ಒಂದಲ್ಲ ವರ್ಲ್ಡ್ ತುಳು ಪ್ರೀಮಿಯರ್ದ ಅಧಿಕೃತವಾದ ಕುಡ್ಲಗ್ ಚಾಲನೆ ಕೊರೊಂದುಲ್ಲೇರು ನಮ್ಮ ಅತಿಥಿ ನಕುಲು ಅಂಚನೆ ಬೈದಿನ ಬಿನ್ನೇರಿನ ಬಾರಿ ಅಂಕುಲು ಮೋಕೆಡೆ ಎದ್ಕೊನೊಂದುಲ್ಲ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಒಂಜಿ ತುಳು ಚಿತ್ರದ ಇನಿ ಪ್ರೀಮಿಯರ್ ಶೋನ್ ಇನಿ ಪ್ರದರ್ಶನ ಆಯರುಂಡು ರೆಡ್ ಥಿಯೇಟರ್ಡ್ ಇತ್ತೇನೆ ನಮ್ಮ ನಿರೂಪಕರು ಪಂಡೇರು ಈ ಫಿಲ್ಮು ಪರದೇಶಡ್ಲ ಒಂದುವೇ ಟೈಮುಡು ಈ ಒಂಜಿ ಪ್ರೀಮಿಯರ್ ಶೋ ಆವೊಂದುಂಡು ಇತ್ತೇನೆ ಒಂಜಿ ಸಾರತ 300 ಜನ ಅಲ್ಪಲ ಈ ಒಂಜಿ ಫಿಲ್ಮನ್ನು ತೂವೊಂದುಲ್ಲೇರು ಬಂದಾಣಗ ಒಂಜಿ ತುಳು ಚಿತ್ರ ಅವೆಂಚ ನಮ್ಮ ಊರುಡು ಬೇತೆ ಬೇತೆ ರಾಜ್ಯಡ್ ಅವೇಲಕ್ಕನೆ ಪರದೇಶಡ್ಲ ನಮ್ಮ ತುಳು ಭಾಷೆದ ಒಂಜಿ ಫಿಲ್ಮ್ ಒಂಜಿ ಬೇತೆ ಬೇತೆ ರೂಪಡಿನಿ ಚಿತ್ರ ಬರೊಂದುಂಡು ಬಂಡ ಬಾರ ಸಂತಸದ ವಿಚಾರ. ಪ್ರೀಮಿಯರ್ ಶೋಗು ನಿಖಲ್ ಪರ ಪ್ರೀಮಿಯಂ ಜನಕಲಿನಿ ಬೈದರ್ ಇನಿ ನಿಖಲೆ ಈ ಚಿತ್ರದ ರಾಯಭಾರಿಲು ಖಂಡಿತವಾದ ಒಂದು ಅಧಿಕೃತವಾದ 20ನೇ ತಾರೀಕು ಏಕಕಾಲಡ್ ಮಸ್ತ್ ಥಿಯೇಟರ್ಡ್ ಈ ಊರುಡು ಪರವೂರುಡು ಪ್ರದರ್ಶನ ಆಯರುಂಡು ಅಂಚಾದ ಐಡ್ದು ದುಂಬು ನಿಖಲ್ ರಾಯಭಾರಿಲಾದ ಈ ಚಿತ್ರದ ಬಗ್ಗೆ ಒಂಜಿ 10 ಜನಕ್ಕೆ ಬಾಯಿ ಪಾತೆರಡು ಈ ಚಿತ್ರದ ಬಗ್ಗೆ ಎಡ್ಡೆ ಪಾತೆರನ್ನು ಪನೋಡು ಪನ್ಪಿನ ಒಂಜಿ ಪಾತೆರನ್ನು ಪನೊಂದು ಎನ್ನ ನಮಸ್ಕಾರನ ಸಲ್ಲಿಸೋದು ಎನ್ನ ಪಾತೆರನ್ನು ಮುಗಿಪೆ ನಮಸ್ಕಾರ. ಒಂಜಿ ಮೂವಿ ಮಲ್ಪರೆ ಏತ್ ಕಷ್ಟ ಉಂಡು ಒಂದು ಗೊತ್ತುಂಡು ಭಾರಿ ಕಷ್ಟ ಅಂಚನೆ ನಮ್ಮ ತುಳು ಒಂಜಿ ಮೂವಿಗೆ ಮಸ್ತ್ ವ್ಯೂವರ್ಶಿಪ್ ಇಜ್ಜೇರ್ ನಮ್ಮ ಸೌತ್ ಕೇಂದ್ರದಕ್ಕಲ್ಲೂ ಅವು ಬುಡ್ನ ಬ್ಯಾಂಗ್ಳೂರ್ ಬೊಕ್ಕ ಬಾಂಬೆದಕ್ಕೆ ಮಾತ್ರ ಉಪ್ಪುನು ಸೊ ನಮ್ಮ ಪೂರ ಇನ್ನು ಈ ಪಿಕ್ಚರ್ ತೋದು ಮೇಯರ್ ಪಂಡ್ಲೆಕ್ಕನೆ ಮಾತರೆಗ್ಲ ಪಂಡದ ಈ ಒಂಜಿ ಮೂವಿ ಸಕ್ಸಸ್ ಆಪಲೆಕ್ಕ ತೂಕ ಆನಂದ ಬೊಕ್ಕ ನಿನ್ನ ಟೀಮಿಗೆ ಎಡ್ಡೆ ಆವಡ್ ಸಕ್ಸಸ್ ಆವಡ್ ಪಂಡದ ಕೇನು ಇನ್ನು ಒಂಜಿ ವಿಶೇಷವಾದ ದಿನ ವಿಶ್ವ ಕುಟುಂಬ ದಿನಾಚರಣೆ ಒಂದುಂಡು ಅಂಚನೆ ಈ ತುಳುನಾಡು ಮಾತ್ರ ನಮ್ಮ ಒಂದೇ ಕುಟುಂಬದಗಳು ಈ ಚಿತ್ರ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇಂದು ಯಶಸ್ವಿ ಆವಡು ನೆಟ್ಟು ಪೂರ ಯೂತ್ ನಕಲು ಯುವಕರು ಉಳ್ಳೇರು ಜವನಿರು ಉಳ್ಳೇರು ಈ ಜವನಿಯರ ಫ್ಯೂಚರ್ ನನಾತು ಎಡ್ಡೆ ಅಂದು ಆ ಕಟೀಲ್ ದೇವರ ನಪ್ಪೆಡ ನಟೊಂದು ಈ ಫಿಲಿಮ್ ಎಡ್ಡೆ ಸಕ್ಸಸ್ ಆದ ನಡಪ ಒಂದು ದೇವರು ಕೇಳಿ ಭರತ್ ಸೌಂದರ್ಯ ಆರು ಬ್ಯಾಂಗ್ಳೂರು ಉಂತದು ಒಂಜಿ ಹೌಸ್ಫುಲ್ ಶೋ ಕೋಡೆ ಪ್ರೀಮಿಯರ್ ಆತನು ಸೊ ಜೋರ್ದ ತಾಟಿ ಕೊರಡು ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ಬೈದನು ಅಂಚ ಅದು ಇನಿ ಯಾರು ನಮ್ಮೊಟ್ಟಿಗುಲ್ಲೇರು ಕುಡ್ಲದೇಕ ಅಂಚ ಬಾರಿ ಖುಷಿ ಆಗೋಣ. ತುಳು ಭಾಷೆಗೆ ಒಂಜಿ ಮಲ್ಲ ಕೊಡುಗೆ
ಈ ಒಂಜಿ ಟೀಮ್ ಕೊರೊಂದುಂಡು ಅವು ಎಂಕ್ಲೆ ಬಾರಿ ಸಂತೋಷ. ತುಳು ಅಪ್ಪನ ಸೇವೆ ಮಲ್ತೊಂದುಲ್ಲೇರು ಅಕ್ಕಲ ಈ ಒಂಜಿ ಪ್ರೋಗ್ರಾಮ್ ಸಕ್ಸಸ್ ಆವಡಪಟ್ಟು ಯಾನು ದೇವಡ ನಟುನ ನಿಖಲ್ ಮಾತೆರ್ರ ಅಕ್ಕಳ ಪ್ರೋತ್ಸಾಹ ಮಲ್ಪಡು ನಮ್ಮ ಮಾತಾ ನಿಖಲ್ನೊಟ್ಟಿಗೆ ಉಲ್ಲ ಪಂಡದು ಈ ಜವಣರಿಗೆ ಅನು ಮೂಲಕ ಬನ್ನೊಂದುಲ್ಲೆ. ಇನಿ ತುಳುನಾಡದ ದಕ್ಲೆಗೆ ಅತ್ಯಂತ ಒಂಜಿ ಎಡ್ಡ ದಿನ ದಯಪಂಡ ಆನಂದ್ ಎನ್ ಕುಂಪಲ ಬಕ್ಕ ಅರ್ನ ಇಡೀ ತಂಡ ಒಂಜಿ ಶ್ರಮಜೀವಿ ನಕಲ್ನ ಒಂಜಿ ಪಿಕ್ಚರ್ ಎಂದು ಪನಿಯರೆ ಯಾನ್ ಅತ್ಯಂತ ಸಂತೋಷ ಪಡೆಪೆ. ದಯಪಂಡ ಅಕಲ್ನ ಮಾತ ಕಾನ್ಸೆಪ್ಟ್ಡೆಲ್ಲ ಒಂಜಿ ವೈವಿಧ್ಯಮಯನಂಚಿನ ಬೇತೆನೇ ರೀತಿದ ಒಂಜಿ ಫಿಲ್ಮ್ ಮಲ್ಪಡು ಪನ್ಪುನ ಆಲೋಚನೆದ ಸಂದರ್ಭಡ್ ಇಡೀ ನಮ್ಮ ತುಳುನಾಡು ರಾಜ್ ಇಲೆಕ್ಟ್ರಿಕಲ್ ಪನ್ಪುನಂಚಿನ ಸಂಸ್ಥೆ ಅವಲ ಮೇರ್ನ ಮಂಗಲ್ ದೇವಿಡ್ ಅತ್ಯಂತ ಯಶಸ್ವಿಯಾಯನಂಚಿನ ಒಂಜಿ ಸೌಂಡ್ ಸಿಸ್ಟಮ್ದ ಸಂಸ್ಥೆ ಅಶೋಕಣ್ಣನ ಗೀತ ಬಕ್ಕ ಅಕುಲು ಪೂರ ಮೆಗ್ಗಿ ಬಲ ಇತ್ತಿನ ಲೆಕ್ಕ ಅವೇ ಪುದರ್ಡ್ ಇನಿ ರಾಜ್ ಸೌಂಡ್ಸ್ ಬಕ್ಕ ಲೈಟ್ಸ್ ಪನ್ಪುನಂಚಿನ ಈ ಒಂಜಿ ಪಿಕ್ಚರ್ನ ದೆಪ್ಪುನ ಮುಖಾಂತರ ಇನಿ ಆ ಒಂಜಿ ನೇಕ್ ವಿಭಾಗಕ್ಕೆ ಮಲ್ಲ ಕೊಡುಗೆ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ದೇರು ಅತ್ಯಂತ ಯಶಸ್ವಿಯಾದ ಮಾತಾ ಟಾಕಿಸಿಡ್ಲ ಮಾತಾ ಫಾರಂ ಆಲ್ಡಿಲ್ದ ಎಡ್ಡ ರೀತಿ ನಡಪಾಡಂದು ಈ ಸಂದರ್ಭಡ್ ದೇವರ ಪ್ರಾರ್ಥನೆ ಮಲ್ತಂದು ಈ ಪಿಕ್ಚರ್ಗೆ ಶುಭ ಹಾರೈಸುವೆ. ರಿವ್ಯೂಸ್ಗೆ ಮಾತೆರ್ಲ ಕಾತೊಂದುಲ್ಲ ಜನ ಮೂವಿ ಆಲ್ರೆಡಿ ಮುಗಿದ ಉಂದುಂಡು ಸೊ ಜನ ಇತ್ತ ಬರೋಂದುಲ್ಲೇರು ತುಕ ಎಂಚ ರಿವ್ಯೂಸ್ ತಿಕ್ಕುಂಡು ತುಕ ನಮ್ಮ. ಓಕೆ ಸೊ ಎಂಚತ್ತಿನ ಮೂವಿ ಭಾರಿ ಶೋಕ್ ಇತ್ತು. ಭಾರಿ ಶೋಕದ ಸ್ಟೋರಿ ಎಡ್ಡೆ ಟೈಮ್ ಪಾಸ್ ಎಂಟರ್ಟೈನ್ಮೆಂಟ್ ಭಾರಿ ಎಡ್ಡೆ ಇತ್ತಂಡ ಇಷ್ಟ ಫೈಟಿಂಗ್ ಸೀನ್ಸ್ ಮತ್ತೆ ಇಷ್ಟ ಅಂಡ ಆನ ಆಕ್ಟಿಂಗ್ ವೇನೆ ಮಸ್ತ್ ಇಷ್ಟ ಅಂಡ ನಂಚಿನ ಸಿನಿಮಾ ಎಡ್ಡೆ ಸೂಪರ್. ಇಟ್ ವಾಸ್ ಅ ಗುಡ್ ಮೂವಿ. ಥ್ಯಾಂಕ್ ಯು. ನೈಸ್ ಯಾವ್ದು ಇಷ್ಟ ಮೂವಿ? ಬೆಸ್ಟ್ ಎಂಟರ್ಟೈನರ್ ಎಡ್ಡೆ ಅವಿನ್ ಬೋಳಾಗ್ ಮೂವಿ ಪೂರಲ್ ಅವರ ಬತ್ತ ತೂಲೆ ಶೋಕ್ ಉಂಡು ಎಡ್ಡಾಂಡ್ ಖುಷಿ ಅಂಡ್ ತೂವರೆ ಫಸ್ಟ್ ಟೈಮ್ ತುಳು ಪಿಕ್ಚರ್ ತೂಮಿನ ಎಲ್ಲಿ ಅಪ್ಪ ತೂತಾ ಇಡುಕಿತ್ತೀನಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಚುಂಡು? ಎಡ್ಡಾತನು ಖುಷಿ ಆಯ್ತು ನಿಂಗೆ. ಥ್ಯಾಂಕ್ ಯು ಸೊ ಮಚ್. ಸೂಪರ್ ಉಂಡು ಪಿಕ್ಚರ್ 100 ಡೇಸ್ ಗ್ಯಾರಂಟಿ. ಎಡ್ಡೆ ಮಾತಾ ಕಾಮಿಡಿ ಆಕ್ಷನ್ ಮಾತಾ ಎಡ್ಡೆ ಆತನೆ ಸೂಪರ್ ಮಸ್ತ್ ಎಡ್ಡೆ ಸೂಪರ್ ಬೇತಂಡ ವಂಡರ್ಫುಲ್ ಮಸ್ತ್ ಆಯ್ತು ಸೂಪರ್ ಉಂಡು ಹೊರ ತೋನೆ ಚೆಕ್ಕುಡ ತೋಲಿ ಅಂದ ಅವನು. ಮಸ್ತ್ ಖುಷಿ ನನ್ನಲ್ಲ ತೂಡು ಮಸ್ತ್ ಮನಸ್ಸಾತು ಬರ ಉಂಡು ಇಜ್ಜಿದಲ್ಲ ಕೊಡಲ್ಲ ತೂ ಸೂಪರ್ ಆತು ತುಯ್ನಾತು ತೂಕಂದೆ ಮಸ್ತ್ ಶೋಕ್ ಆತನ ಕುಡದ ತೂಡು ನಾವು ಉಂಡು ಕುಡರ ಬಲ್ಲಿ ತುಳಿ ಮಸ್ತ್ ಶೋಕ್ ಸೂಪರ್ ಎಂಟರ್ಟೈನ್ಮೆಂಟ್ ಸೂಪರ್ ಮೂವಿ ವಾಚಬಲ್ ಮಸ್ಟ್ ಟ್ರೈ ಖಂಡಿತ ಕೂಡ ಬರ್ತಾರೆ. ಬಾರಿ ಪರ್ಲತ್ತುಂಡು ಪಂಡ ಈ ಪ್ರೀಮಿಯರ್ ಶೋ ಬತ್ತ ಎಂಕ್ಲೆಲ್ಲ ನಿಟ್ಟು ಪ್ರಯತ್ನ ಮಾಡು ಮಾತೆಲ್ಲ ತೂಪ ಬರಪ್ಲೆಕ್ಕ ಯಾನ್ ಇನಿಯ ಪೋದು ಎಲ್ಲೆನೆ ಒಂಜಿ ಫ್ಲೆಕ್ಸ್ ಮಾಡುವೆ ಜನಕ್ಕಳು ಮಾತೆ ಪರಿಚಯ ಪಬ್ಲಿಕ್ ಮಾಡೋದು ಸೂಪರ್ ಸರ್. ಈ ಮೂವಿ ಒಂಜತ್ತು ನನ್ನ ಮೂಜಿ ಸಲ ತೂ ಭಾರಿ ಶೋಕ್ ಆತನು ಪ್ರತಿಯೊಬ್ಬರ ಆಕ್ಟಿಂಗ್ ಸೂಪರ್ ಆತನ ನಾನೂರ ತೂಪುನಂಜಿನ ಫಿಲ್ಮ್ ಸೂಪರ್. ಕಾಮಿಡಿ ಐತನೆ ಇಮೋಷನಲ್ ಐತನೆ ಸೂಪರ್ ಇದೆ ಮೂವಿ. ವಾವ್ ಸೂಪರ್. ಸಾಂಗ್ ಆಲ್ ದಿ ಬೆಸ್ಟ್. ತುಳು ಸಾಂಗ್ ಬಾರಿ ಸೂಪರ್ ಇರ್ತದೆ. ಸೂಪರ್ ಆಗಿತ್ತು ಸಾಂಗ್ ಚೆನ್ನಾಗಿ ಅಮೇಜಿಂಗ್ ಮೂವಿ. ರಡ್ಡಿ ಬಾತೆರಜಿ ಸೂಪರ್ ಎಂಟರ್ಟೈನ್ಮೆಂಟ್. ಥ್ಯಾಂಕ್ ಯು. ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಗುಡ್ ಮೂವಿ. ಎಡ್ಡೆ ಎತ್ತಂಡೆ ಪಿಕ್ಚರ್ ಎಡ್ಡೆ ಎತ್ತಂಡೆ ಒಂಜಿ ಒಂದು ದುಃಖದ ಒಂಜಿ ಸೀನ್ ಇತ್ತಂಡೆ ಹೀರೋಣ ಒಂದು ಬಾರಿ ಹೆಂಗೆ ಶೂಟ್ ಆದ ಶೋಕ್ ಆತನ್ ವಿನಿಟ್ನ ಆಕ್ಟಿಂಗ್ ಮಸ್ತ್ ಎಡ್ಡೆ ಆತಂಡು ಯಾ ಪೂರೆಲ್ಲ ತೂಲೆ ಮೂವಿ ಮಾತೆರೆಗ್ಲ ಪನ್ಲೆಬೋದು ಮೂವಿ ತೋ ಯಾ ಪೂರೆಲ್ಲ ಮೂವಿ ತೂಲೆ ಯಾ ಥ್ಯಾಂಕ್ ಯು. ಗಮ್ಮತ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಸೂಪರ್ ಸ್ಟೋರೀಸ್ ಮೂರ್ ಶೋಕ್ ಇತ್ತಂಡೆ ಸೂಪರ್ ಮೂವಿ ಸೂಪರ್ ಎತ್ಲಾ ತೆಗಿತಾರೆ. ಸೊ ವಾವ್ ಮೂವಿ ಲವ್ಲಿ ವಿ ಎಂಜಾಯ್ಡ್ ಇಟ್. ಮಸ್ತ್ ಶೋಕ್ ಇತ್ತೇನೆ ಮಸ್ತ್ ಸ್ಟೋರಿ ಒಂದೇ ಫಿಲ್ಮ್ ಬಿಡು ಮಾತೆಲ್ಲ ತಗೋಲಿ ಡ್ಯಾನ್ಸ್ ಸೂಪರ್ ಇತ್ತು ಎಡ್ಡೆ ಮಾತೆಲ್ಲ ಬಾತೆ ತೂ ಸೂಪರ್ ಇತ್ತು ನೋಡು ಬಾ ನೋಡು. ಸೂಪರ್ ಇತ್ತಂಡೆ ಸೂಪರ್ ಇತ್ತು 100 ಡೇಸ್ ಸಕ್ಸಸ್ಫುಲ್ ಕಂಪ್ಲೀಟ್ ಪ್ಯಾಕೇಜ್ ಟೂ ಗುಡ್ ತೆಲ್ತು ಸಾಕಂಡು ಸೂಪರ್ ಇತ್ತಂಡೆ ಸೂಪರ್ ಮೂವಿ ಫುಲ್ ಆನ್ ಎಂಟರ್ಟೈನ್ಮೆಂಟ್. ಸೂಪರ್ ಮೂವಿ ಕಾಮಿಡಿ ಯಾವ್ದು ಇಷ್ಟ ಮೂವಿ? ಮೂವಿ ಫುಲ್ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಫುಲ್ ಕ್ಲೈಮ್ಯಾಕ್ಸ್ ಲೆಡ್ ಉಂಟು. ಥ್ಯಾಂಕ್ ಯು. ಸೂಪರ್ ಇತ್ತಂಡೆ ಖುಷಿ ಅಂಡೆ ವಿನೀತ್ ಹೀರೋ ಬಾರಿ ಶೋಕ್ ಆತಂಡೆ ಶೋಕ ಆಯ್ತಂಡ. ಓಕೆ ತಿಳ್ತದ್ದು ಕಾಮಿಡಿ ಬರ ತೆಲ್ತೆ ಹಿಂಗ್ಲೆ ಖುಷಿ ಅಂಡೆ ನಾನೂರು ಬಲ್ಲೆ ಮೂವಿ ಖಂಡಿತ. ಥ್ಯಾಂಕ್ ಯು. ಸೂಪರ್ ಎಂಡಿಂಗ್ ಸೂಪರ್ ಸ್ಟೋರಿ. ಫಿಲ್ಮ್ ದಾದ ಮಾತು ಮಾತುಂಡು ಕಾಮಿಡಿ ಉಂಡು ದುಃಖ ಉಂಡು
ಫೈಟಿಂಗ್ ಉಂಡು ಯೂತ್ ನಕಲು ಎಡ್ಡೆ ಒಂಜಿ ತುಳುಗು ಫಿಲಿಮ್ ಕೊಡ್ತಾರೆ ಅಕ್ಲೆ ಮಾತಾಡಿಗಳು ಎಡ್ಡೆ ಔಟ್. ಸರ್ ಥ್ಯಾಂಕ್ ಯು ಸೊ ಮಚ್ ನನ್ನೆಲ್ಲ ಬರ್ತ ಸರಿ ತುಂಡಲ್ಲ ಬೇಜಾರು ಭಾರಿ ಶೋಕ್ ಆತನ ಭಾರಿ ಶೋಕ್ ಉಂಟು ಭಾರಿ ಶೋಕ್ ಕಾಮಿಡಿ ಅಂತೂ ಭಾರಿ ಸೂಪರ್ ಆತನ ಎಡ್ಡ ಆತನ ಪೂರ ಫೈಟಿಂಗ್ ಸ್ಟೋರಿ ಎವ್ರಿಥಿಂಗ್ ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ ಉಂಡು ಮಸ್ತ್ ಸೌಂಡು ಮಸ್ತ್ ಲೈಟ್ ಫುಲ್ ಹಾಕೊಂಡು ಸೂಪರ್ ಆತನು ಟೋಟಲ್ ಅದು ಮಸ್ತ್ ಸೂಪರ್ ಆತನು ಆಲ್ ದ ಬೆಸ್ಟ್. ಮಸ್ತ್ ಖುಷಿ ಅನ್ ಫ್ಯಾಮಿಲಿ ಸಮೇತ ತೂಪಿನ ಪಿಕ್ಚರ್ ಅಂದ್ರೆ ಸೂಪರ್ ಆತನು ಎಡ್ಡೆ ಆತನು ಎಂಕಲ್ ಬಂಟವಾಳ ಬೈದ ತುಯಾರೆ ಅಂದಂದು ಮಾತಾಡಿಗ್ಲ ಪಲ್ಲಲ್ವಾ ಸೂಪರ್. ಮಾತೆಲ್ಲ ತೂಪಿನ ಅಂಚಿನ ಕುಡ ಕುಡ ಕಂದಾಪುಡು ಸೂಪರ್ ಆತನ ಭಾರಿ ಶೋಕ್ ಇತ್ತಿನ ಕಾಮಿಡಿ ಪೂರ ಎಡ್ಡ ಇತ್ತಿನ ಭಾರಿ ಸೂಪರ್ ಸೂಪರ್ ಖುಷಿ ಅಣ್ಣ ಕಾಮಿಡಿ ತೆಲ್ಪನ ನನಗೆ ಗೊತ್ತಾವ ಮಸ್ತ್ ಖುಷಿ ಅಣ್ಣ. ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ತುಳು ಮೂವಿ ಸೂಪರ್ ಹಿಟ್. ನಮ್ಮ ಮಾತಾ ಗ್ರೂಪ್ ಮಾತಾ ಬೈದ ಯೂಶಲಿ ನಮ್ಮ ಮಸ್ತ್ ಎಂಜಾಯ್ ಮಲ್ಪುಜ ಅನ್ನ ಒಂದು ಮೂವಿ ಎವ್ರಿ ಸೆಕೆಂಡ್ ವಿ ಎಂಜಾಯ್. ನಾನವರ ಮಾತ ಗ್ರೂಪ್ ಟೀಮ್ ದಕ್ಕುಲ್ ಬತ್ತು ತೂ ಓಡು ಮೂವಿನ ಓಕೆ ವಾಪಸ್ ಎಡ್ಡೆ ಮೂವಿ ಹೀರೋ ಇಸ್ ಸೂಪರ್ ಎಡ್ಡೆ ಆಡು ಎಡ್ಡೆ ಆಡ ಮಾತಾಡಿಗ್ಲ ಎಡ್ಡ ಅವಡದೆ ಮೂವಿ ದಕ್ಲಿ ಸೂಪರ್ ಹಿಟ್ ಅವಡ್ ಮೂವಿ. ಎಸ್ ಫ್ಯಾಮಿಲಿ ಮಸ್ತ್ ಶೋಕ್ ಇತ್ತು. ಓಕೆ ಎಂಚೆತ್ತನ್ ಮೂವಿ ಸೌಂಡ್ಲ ಬಕ ಲೈಟ್ಲ ಬ್ರೈಟ್ ಸೌಂಡ್ ಜೋರ ಆತನ ಲೈಟ್ಲ ಬ್ರೈಟ್ ಆತನ ಅವೇ ರೀತಿ ಮಾತ ಫ್ಯಾಮಿಲಿ ಮಾತೆಲ್ಲ ಇವತ್ತು ತೂಪನಂಜಿನ ಪಿಕ್ಚರ್ ಮಾತೆಲ್ಲ ತೋಡ್ ಸಪೋರ್ಟ್ ಮಾಡ್ತಾರೆ. ಎಡ್ಡ ಆತನ ವಿನೀತನ ಆ್ಯಕ್ಟಿಂಗ್ ಔಟ್ಸ್ಟ್ಯಾಂಡಿಂಗ್ ಅರ್ನ ಆ್ಯಕ್ಟಿಂಗ್ ತೋರಾಗ ನಂಗೆ ಗೊತ್ತಾನ ಸಾಧಾರಣ ಒಂಜಿ 10-15 ಫಿಲ್ಮ್ ಮಲ್ತೆಲಕೊಂಡು ಭಾರಿ ಶೋಕ್ ಆ್ಯಕ್ಟಿಂಗ್ ಆತನ ಎಡ್ಡ ಸ್ಕ್ರಿಪ್ಟ್ ಪಂಡ ಪ್ರತಿ ಒಂಜಿ ಫ್ಯಾಮಿಲಿ ಬತ್ತು ತೂಪನಂಚಿನ ಒಂಜಿ ಸ್ಕ್ರಿಪ್ಟ್ ಖಂಡಿತ ಮಾತೆಲ್ಲ ನಮ್ಮ ತುಳುವೇರು ತೂವೋಡು ಭಾರಿ ಎಡ್ಡೆ ಆತಂಡು ಮಸ್ತ್ ಇರಲ್ಲ ಮಾತೆಲ್ಲ ಸ್ಟೋರಿ ಲೈನ್ ಬರ್ತದೆ ಪೂರ ಎಡ್ಡೆ ಆತಂಡು 100 ದಿನ ಅವಾರ್ಡ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಸೂಪರ್ ಮೂವಿ ನನ್ನ ಮಗಳಂತೂ ಫುಲ್ ಎಂಜಾಯ್ಮೆಂಟ್ ಎಕ್ಸಲೆಂಟ್ ಸೂಪರ್ 100 ಡೇಸ್ ಪೋಪು 100 ಡೇಸ್ ಜಾಸ್ತಿ ಚಾಲಿ ಪೋಲಿಲು ಪೋಯಿಲಕ ರನ್ ಅಪ್ ಸೂಪರ್ ಸೂಪರ್ ಸೂಪರ್. ಭಾರಿ ಶೋಕ್ ಆತ 100 ದಿನ ಬಲಿಪಾಡು. ಬ್ಯೂಟಿಫುಲ್ ಮೂವಿ ವಿನೀತ್ ರಾಕ್ಸ್ ಒಂದು ಎಕ್ಸಾಕ್ಟ್ಲಿ ತುಳು ಇಂಚಿನ ಮೂವಿ ಕುಡಲ ಬರೋಡು ನಮ್ಮ ತುಳುವೆರ ಎಂಟರ್ಟೈನ್ಮೆಂಟ್ ಪುನಂಚಿನ ಮೂವಿ ಫಿಲ್ಮ್ ಪಂಡ ಫ್ಯಾಮಿಲಿ ಬತ್ತದ ಕುಲ್ದು ತೂಪಿನಂಚಿನ ಫಿಲ್ಮ್ ಇಲ್ಲೇ ಜೋಕ್ಲೇರ್ದು ಪ್ರಾಯದಕ್ಲೆ ಮುಟ್ಟಲ್ಲ ಎಂಟರ್ಟೈನ್ಮೆಂಟ್ ಹಾಕೊಂಡು ಭಾರಿ ಬ್ಯೂಟಿಫುಲ್ ಫಿಲ್ಮ್ ಮಸ್ತ್ ಸಮಯ ಇರ್ದ ಬಗ್ಗೆ ಇಂಚಿನ ಒಂದು ಫಿಲ್ಮ್ ತೀರ ಬತ್ತಿಕೊಂಡು ಎನ್ನೆಲ್ಲ ಕಡೊಂದು ಮೋರ್ ದೆನ್ 100 ಡೇಸ್ ಬಲ್ಪುಂಡು ಪೂರ ಕಂಟ್ರಿಡ್ಲ ಸಕ್ಸಸ್ ಆಪುಂಡು ಫಿಲ್ಮ್ ಪ್ರತಿಯೊರ್ಲ ತೂಡ ಇನ್ನ ಫಿಲ್ಮ್ ವಿನೀತ್ ರಾಕ್ಸ್ ಸೂಪರ್. ಥ್ಯಾಂಕ್ ಯು ಸರ್ ಲೈಟ್ಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್. ಸೂಪರ್ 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 ಮೂವಿ ಸೂಪರ್ ಮೂವಿ. ತುಳು ಪಿಕ್ಚರ್ ಭಾರಿ ಶೋಕ್ ಆತನು ಸುಮಾರು ಸಮಯ ಅಂಡೆ ಎಂಕ್ಲೆ ಇಂಚಿನ ಪಿಕ್ಚರ್ ತೂ ಒಂದೇ ಕೊರೋನಾದಾಯಕ ಇಂಚಿನ ಪಿಕ್ಚರ್ ಇತ್ತೆ ತೂಯಿನ ಭಾರಿ ಶೋಕ್ ಆತನು 2 ಗಂಟೆ ಇಂಚ ಪೋತಂಡೆ ಗೊತ್ತಾಪಜಿ ನೆಟ್ಟು ಮಾತಾ ಕಲಾವಿದರ್ಲ ಕಾಮಿಡಿಲ ಸ್ಟೋರಿಲ ಮಾತಾ ಇತ್ತಂಡು ಆ ಪೆಟ್ಟಿ ಜೀಜಿನಲ್ಲ ಲಾಸ್ಟ್ ಗನ ಪೆಟ್ಟಿಲ ಬತ್ತಂಡು ಓಲ ಬಾಕಿ ಆತಿಜಿ ಭಾರಿ ಶೋಕ್ ಆತನು ಭಾರಿ ಶೋಕ್ ಆತನು. ಅಮೇಸಿಂಗ್ ಮೂವಿ ಭಾರಿ ಶೋಕ್ ಆತನ ಸೂಪರ್ ಭಾರಿ ಶೋಕ್ ಸೂಪರ್ ಬಾರ್ಲಾಕತ್ತ ಸೂಪರ್ ತುಳು ಇಂಡಸ್ಟ್ರಿ ಈ ತರ ಆವಂದಿನ ಅಂಚಿನ ಫಿಲ್ಮ್ ಬೆಸ್ಟ್ ಕಾಮಿಡಿ ಎಡ್ಡೆ ಅದು ಸೂಪರ್ ಸೂಪರ್ ಆದ ಪಿಕ್ಚರ್ ಡೈರೆಕ್ಷನ್ ಸೂಪರ್ ಆದ ಕಾಮಿಡಿ ಫಿಲ್ಮ್ ಕಾಮಿಡಿ ಫ್ಯಾಮಿಲಿ ತಗೋಲಿ ಸೂಪರ್ ಉಂಡು ಮೂವಿ ಫ್ಯಾಮಿಲಿ ಕುಲ್ಲು ತಗೋಲಿ ಇಷ್ಟ ಮೂವಿ ಐಟ್ ಕಾಮಿಡಿ ಲವ್ ಅಫೆಕ್ಷನ್ ಪೂರ ಮಾತ ಸೆಂಟಿಮೆಂಟಲ್ ಎಂಡಿಂಗ್ ಪೂರ ಸೂಪರ್ ಬೈ. ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಭಾರಿ ಶೋಕ್ ಇತ್ತು ಕಾಮಿಡಿ ಸ್ಟ್ಯಾಂಡ್. ಭಾಳ ಶೋಕ ಸೂಪರ್ ಸೂಪರ್ ಕಾಮಿಡಿ ಸೂಪರ್ ಸ್ಟೋರಿ ಎಂಟರ್ಟೈನ್ಮೆಂಟ್ ಪೈಸಾ ವಸೂಲ್ ಮೂವಿ ಫುಲ್ ಸೂಪರ್ ಕಾಮಿಡಿ ಆ್ಯಕ್ಟಿಂಗ್ ಸಾಂಗ್ ಮ್ಯೂಸಿಕ್ ಫುಲ್ ಭಾರಿ ಸೂಪರ್ ಆತಂಡು ಒಂಜಿ ಫ್ಯಾಮಿಲಿ ತೂಪುನಂಚಿನ ಭಾರಿ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಉಂಡು ಮ್ಯೂಸಿಕ್ ಭಾರಿ ಸೂಪರ್ ಆತಂಡು. ಎಸ್ ಭಾರಿ ಎಡ್ಡೆ ಇತ್ತಂಡು ಟೋಟಲ್ ಫ್ಯಾಮಿಲಿ ಎಂಟರ್ಟೈನ್ ಅಲ್ಲ ಮಿಸ್ ಮಾಡಿ ಇತ್ತು ಸೂಪರ್ ಇತ್ತಂಡು ಮಸ್ತ್ ಕಾಮಿಡಿ ಇತ್ತಂಡು ಆ್ಯಂಡ್ ದ ಪ್ರೊಡಕ್ಷನ್ ವಾಸ್ ಸೂಪರ್ ಕ್ಯಾನ್ ತುಳು ಮೂವಿ ಇಂಚ ಎಕ್ಸ್ಪೆಕ್ಟ್ ಮಾಡ್ತೀವಿ ಆ್ಯಂಡ್ ತೂದು ಭಾರಿ ಖುಷಿ ಆಯ್ತು. ಬೈಲಾಣಂತೂ 100% ಸೂಪರ್. Superb movie, fully packed entertainment movie, a must watch. After a long time we are watching such a good movie. ಥ್ಯಾಂಕ್ ಯು. ನನ್ನವರ ಖಂಡಿತ ತೂವಳಿ ಗಿರ್ಗಿಡ್ ಬೊಕ್ಕ ನನ್ನವರ ತೂಪಿನ ಚಿತ್ರ ಮೂವಿ ಪಂಡ ಒಂದು ಮಾತ್ರ ಸೂಪರ್ ಬಾತ್ ಸೂಪರ್ ಆತನು ಭಾರಿ ಪೊರ್ಲಾತನ ಸಿನಿಮಾ ಖಂಡಿತ ಹೋದ ಸೂಪರ್ ಆತನು ಸಿನಿಮಾ ಭಾರಿ ಪೊರ್ಲಾತ ನಿಂಗಳು ಫ್ಯಾಮಿಲಿ ಸಮೇತ ನನ್ನೊಂದ್ಸರಿ ತೂಪ ಪೂರ ಭಾರಿ ಸೂಪರ್ ಭಾರಿ ಶೋಕ್ ಆತನು ಸೂಪರ್ ಬ್ಯೂಟಿಫುಲ್ ಮೂವಿ ಪೂರ ಇಟ್ಲ ಬ್ಯೂಟಿಫುಲ್ ಆದ ಒಂದು ಬ್ಯಾಲೆನ್ಸ್ ಮಾಡ್ತಿದ್ದಾರೆ ಸಸ್ಪೆನ್ಸ್ ಅವಾರ್ಡ್ ಸ್ಟೋರಿ ಲೈನ್ ಅವಾರ್ಡ್ ಬಟ್ ಕಾಮಿಡಿ ಅವಾರ್ಡ್ ಬ್ಯೂಟಿಫುಲ್ ಆದ ಬ್ಯಾಲೆನ್ಸ್ ಮಾಡ್ತಾರೆ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡ್ಬೋದು. ಎಕ್ಸಲೆಂಟ್ ಎಕ್ಸಲೆಂಟ್ Fantastic movie. ವಂಡರ್ಫುಲ್ ಮಸ್ಟ್ ವಾಚ್ ಮಸ್ಟ್ ವಾಚ್ ಇಂಕ್ಲ ಊಟ ಶೂಟಿಂಗ್ ಆತನ ಸೂಪರ್ ಆತನ ಸೂಪರ್ ಮೂವಿ ನನ್ನ ಫ್ರೆಂಡೇ ಆಯ್ತಾ ಪ್ರೊಡ್ಯೂಸರ್ ಭಾರಿ ಬರಲಾತನು ಪ್ರತಿ ಒಂಜಿ ಸೆಕೆಂಡ್ಲ ಬೋರಿಂಗ್ ಇಜ್ಜಿ ಸೂಪರ್ Full entertainment. Sorry. ಸೂಪರ್ ಸೆಕೆಂಡ್ ಟೈಮ್ ವಾಚ್ ಮನ್ಪೋಲಿ ಸೂಪರ್ ಮೂವಿ ಸೂಪರ್ ಉಂಟು ಭಾರಿ ಎಡ್ಡೆ ಮಾತಿನ ಆ್ಯಕ್ಟಿಂಗ್ ಸೂಪರ್
I wish it will get super hit. ಭಾರಿ ಶೋಕ ಇತ್ತು ಹೇಳ್ತಾ ಸಾಕಾಟ ಅಂದ್ರೆ it's a very nice movie, very nice, super. ವೆರಿ ನೈಸ್ ಎಂಟರ್ಟೈನಿಂಗ್. ಐ ಥಿಂಕ್ ವಿನೀತ್ನ ಕೆರಿಯರ್ದ ಒಂದು ಟರ್ನಿಂಗ್ ಪಾಯಿಂಟ್ ಈ ಮೂವಿ ಮಾತ್ರ. ಸೂಪರ್ ಫ್ಯಾಂಟಾಸ್ಟಿಕ್ ಮೂವಿ 200 ಡೇಸ್. ಸೂಪರಲ್ಲಿ ಸೂಪರ್ ಆಗಿದೆ. ಹೇಗೆ ಯಾವುದು ಇಷ್ಟ ಆಯ್ತು, ಯಾವ ಸೀನ್ ಇಷ್ಟ ಆಯ್ತು? ಎಲ್ಲ ಸೀನ್ ಸಹ ಯಾವುದು ಇಷ್ಟ ಅಂತ ಇಲ್ಲ, ಅಂದರೆ ಇಷ್ಟ ಎಲ್ಲ ಇಷ್ಟ ಆಗಿದೆ ನಮಗೆ, ಖುಷಿಯಾಗಿದೆ. ಫೈಟಿಂಗ್ ಆಗಲಿ, ಡ್ರಾಮಾ ಆಗಲಿ, ಕೂಗುದಾಗಲಿ ಸ್ವಲ್ಪ ಸ್ವಲ್ಪ ಇರ್ತದಲ್ಲ, ಮತ್ತು ದುಃಖದ್ದು ಅದೆಲ್ಲ ಖುಷಿಯಾಗಿದೆ, ಯಾವುದು ಬೋರಿಂಗ್ ಅಂತ ಇಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ನೋಡುವಂತಾಗ್ತದೆ, ಇನ್ನೊಂದ್ಸಲ ಬನ್ನಿ ಆಯ್ತಾ? 5-10 ಸಲ ನೋಡುವಂತಾಗ್ತದೆ, ಖುಷಿ ಆಗ್ತದೆ. ಭಾರಿ ಎಂಟರ್ಟೈನ್ಮೆಂಟ್ ಪೂರಲ್ಲ ಐತೆ ಕಣೆ ಈ ಫಿಲ್ಮ್ ಮುಂಜೇಟೆ. ಭಾರಿ ಶೋಕ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಮೇಡಮ್. ಸೂಪರ್ ಆಗಿತ್ತು ಮೇಡಮ್, ಎಷ್ಟು ಸಲ ನೋಡಿದ್ರು ಬೇಜಾರಾಗಲ್ಲ, ತುಂಬ ಚೆನ್ನಾಗಿತ್ತು. ನೋ ವರ್ಡ್ಸ್ ಮೇಡಮ್, ಎಕ್ಸಲೆಂಟ್, ಬೊಂಬಟ್. ಎಂಚೊಲ್ಲರು ಸೌಖ್ಯ ಇತ್ತೆಂತೂ ಮಸ್ತ್ ತೆಲ್ತೊಂದುಲ್ಲರಿ ರಿವ್ಯೂಸ್ ತುಯ್ಯರತೆ ಎಂಚ ದಾದೇನಡು ಖುಷಿ ಅವನುಂಡು, ಮಸ್ತ್ ಹಾರ್ಟ್ ಫುಲ್ ಅವನುಂಡು. ಪೂರೆಲ್ಲ ಪಿದಾಯ ಬರ್ತದೆ ಮೂವಿ ಲಾಯ್ಕ್ ಆತನ್ ಪನ್ನಾಗ ತೆಲ್ತೇರ್ಗೆ ಮಸ್ತ್. ಆ್ಯಂಡ್ ದಾಟ್ಸ್ ವೆರಿ ಇಂಪಾರ್ಟೆಂಟ್. ನಮ್ಮ ಏಮ್ ಇತ್ತಿನ ಲಾತೆ ಒಂಜಿ ಎಡ್ಡೆ ಸ್ಟೋರಿ ದೊಟ್ಟಿಗೆ ಐನಾತ್ ಲಾಫ್ಟರ್ ಕೊರ್ಕಂದು ಅವು ಐ ಥಿಂಕ್ ನಮ್ಮ ರೀಚ್ ಗೋಲ್ ರೀಚ್ ಮಲ್ತ. ಸೊ ಮಸ್ತ್ ಖುಷಿ ಅವನುಂಡು. ಎಸ್ ಇತ್ತ ನಮ್ಮೊಟ್ಟಿಗೂ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನೆತ್ತ ನಿರ್ದೇಶಕರ ಐನ ಚಿತ್ತನಾ ಶ್ರೀಯುತ ರಾಹುಲ್ ಅಮೀನ್ ಉಲ್ಲೇರು ಹ್ಯಾಂಡ್ಸಮ್ ಹಂಕ್ ಮಸ್ತ್ ಖುಷಿ ಅವನುಂಡು. ಓಕೆ, ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಬಾರಿ ಪೊರ್ಲದ ಒಂಜಿ ರಿವ್ಯೂಸ್ ತಿಕ್ಕಂಡು ಮಾತರ್ನ ಸೈಡೆಡ್ ಒಂಜಿ ಆಸ್ ಅ ಡೈರೆಕ್ಟರ್ ಇರಕ್ ದಾದ ಫೀಲ್ ಅಂಡ್ ಭಾರಿ ಖುಷಿ ಆಗುದುಂಡು ಪಂಡ ಎಂಡ್ ಮುಟ್ಟಲ ಪೋಡಿಗೆ ಪಂಡ ಪಿಕ್ಚರ್ನ ಯಾನ್ ಶೂಟ್ ಆಯ್ ಬೊಕ್ಕ ಮೋಸ್ಟ್ಲಿ ಒಂಜಿ 5,000 ಸಲ ತೂತ. ಸೊ ಎನ್ನ ಜಡ್ಜ್ಮೆಂಟ್ ಸ್ಯಾಚುರೇಷನ್ ಪಾಯಿಂಟ್ ಪೋತುಂಡು. ಸೊ ಐ ಡೋಂಟ್ ನೋ ಎಂಚ ಉಂಡೊಂದು ಪಿಕ್ಚರ್ ಗೊತ್ತಿದ್ದು, ಬಿಕಾಸ್ ಆತ ಸಲ ತೂದಾತನು ಪಿಕ್ಚರ್ ನಾನು ಎಡಿಟ್ ಮನ್ನ ನೆಟ್ಟಾವಡು, ಡಬ್ಬಿಂಗ್ ಸ್ಟೇಜ್ ಆವಡು. ಸೊ ಎಂಕೊಂದು ಫಸ್ಟ್ ರಿಸಲ್ಟ್ ಜನಕ್ಕೂ ದಾದ ಪನೊಂದುಲ್ಲೇರು ಪನ್ಪಿನ. ಆ್ಯಂಡ್ ಏಪ ಒಂಜಿ ತೆಲಿಕೆ ಸ್ಟಾರ್ಟ್ ಆಂಡ್ ಅಲ್ಪರ್ದು ಐ ಎಮ್ ಲೈಕ್ ಓಕೆ ಟೆಂಪ್ರೇಚರ್ ಪೂರ ಡೌನ್ ಬೈದಿನಿ, ಕಾರ್ ಒಂಚೂರು ಒಂಜಿ ಕಡೆ ಉಂತಾರೆ ಶುರು ಆತಂದು ಆತನ ಉಂತೊಂದಿತ್ತಿಜಿ. ಆ್ಯಂಡ್ ಐ ಕ್ಯಾನ್ ಸಿ ಪೀಪಲ್ ಹ್ಯಾವ್ ಆಕ್ಸೆಪ್ಟೆಡ್ ಇಟ್ ಆ್ಯಂಡ್ ಐ ಆಮ್ ವೆರಿ ಹ್ಯಾಪಿ ಆ್ಯಂಡ್ ವೆರಿ ಥ್ಯಾಂಕ್ಫುಲ್ ಟು ಮೈ ಟೀಮ್. ಆ್ಯಂಡ್ ಟೀಮ್ ದಾದೊಂದು ಎಂಟೈರ್ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇಟ್ಸ್ ಆಲ್ ಬಿಕಾಸ್ ಆಫ್ ದ ಟೀಮ್. ಒರಿಯರ್ದು ಒಂಜಿ ಸಿನಿಮಾ ಆಪುಂಡು ಪನ್ಪಿನ ಇಟ್ ಇಸ್ ರಿಯಲಿ ರಾಂಗ್. ಆರೆ ಸಾಧ್ಯ ಜೌಲ ಈತ್ ಮಲ್ಲ ಸಿನಿಮಾ ಡೆಫಿನೆಟ್ಲಿ ನಾಟ್. ಇಟ್ಸ್ ದಿ ಎಂಟೈರ್ ಟೀಮ್. ಐ ಆಮ್ ಥ್ಯಾಂಕ್ಫುಲ್ ಫಾರ್ ದ ಟೀಮ್. ಈತು ಶೋಕ್ ಒಟ್ಟಿಗೆ ಕೋಆರ್ಡಿನೇಷನ್ ಇತ್ತಿನ ಆ್ಯಂಡ್ ಆಲ್ ಮೈ ಲವ್ಲಿ ಆರ್ಟಿಸ್ಟ್ ಮಾತ್ರ ಇಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಒಂದು ಎಡ್ಡೆ ಸಿನಿಮಾ ಮಲ್ತಿಂದ ನಮ್ಮ ತುಳುನಾಡ್ದಕ್ಕೂ ಅವೇನು ಗೆಂದವೇರು ಪನ್ಪಿನ ಸುಳ್ಳತ್ತವು ಎಡ್ಡೆ ಸಿನಿಮಾ ಕೊಡ ನಿಂಕುಲು ತೂಪರ್ ಇಂಕುಲು ಎಡ್ಡೆ ಸಿನಿಮಾ ಕೊರ್ತಾ ಅಂದು ಎನ್ನುವ ತೂದಿತ್ತು ಜಡ ಬಾಕಿದಕ್ಕಲ್ಲ ಕೇಳಿ ತೂತಿನ ಕಲ್ಡ. ಆ್ಯಂಡ್ ಐ ಥಿಂಕ್ ಯು ವಿಲ್ ಮೇಕ್ ಅಪ್ ಯುವರ್ ಮೈಂಡ್ ಟು ಕಮ್ ಬ್ಯಾಕ್ ಅಗೇನ್. ಎಸ್ ಇತ್ತ ನಮ್ಮೊಟ್ಟಿಗೂ ಮಲ್ಟಿ ಟ್ಯಾಲೆಂಟೆಡ್ ಪರ್ಸನ್ ಅಂದೇ ಪನೊಲಿ ನಮ್ಮ ಮೇರೇನು ಆ್ಯಕ್ಟರ್ ಆದ ತೂತ ಒಂಜಿ ವಿಜೆ ಆದ ತೂತ ಒಂಜಿ ಬೇತೆ ಬೇತೆ ಕಾರ್ಯಕ್ರಮನ MC ಮಲ್ಪನ ಮುಖಾಂತರ ನಮ್ಮ ಮೇರನ್ ತೂತ. ಬಟ್ ಈ ಒಂಜಿ ಸಿನಿಮಾಡು ಮೇರೆ ನಾಯಕ ನಟನಾದ ಅಭಿನಯ ಮಲ್ತಿದ್ದೇರು ಅಂಚನೆ ಚಿತ್ರಕಥೆಲ ಮೇರ್ನನೆ ನಮ್ಮ ಒಟ್ಟಿಗೂ ವಿಜೆ ವಿನೀತ್ ಉಲ್ಲೇರು. ಹಾಯ್ ಹಾಯ್ ನಮಸ್ಕಾರ. ಎಂಚೊಲ್ಲರ್ ನಮ್ಮ ಫೈನ್ ನೀರು ಎಂಚೊಲ್ಲರ್ ಯಾನ್ ದಾಲ ಹುಷಾರಿ ಜನ ಕೊಲ್ಲ ಅಂಡ್ ಪ್ರೀಮಿಯರ್ ಶೋ ಒಂಜಿ ರಿಸಲ್ಟ್ ಬಿದಾಯ ಬತ್ತಿಬಕ ಬಾರಿ ಒಂಜಿ ಮಾತ್ರ ದಿತ್ತು ಒಂದು ಸರಿ ಉಂತಿಲಕ ಒಂದುಂಡು ಜನಕ್ಲಿನ ತೆಲಿಕೆ ಜನಕಲ್ನ ರಿವ್ಯೂಸ್ ಮಾತ್ರ ಸರಿ ಮನ್ಪುಣತೆ. ಅಬ್ಸಲ್ಯೂಟ್ಲಿ ಜನಕುಲ್ ತೆಲಿಪುನಗ ಬಕ್ಕ ಜನಕುಲ್ ಇಮೋಷನ್ಗೆ ಕನೆಕ್ಟ್ ಆಪುನಗ ಇರೇತುಲೆ ಪ್ರತಿ ಒಂಜಿ ಸೀನ್ಲ ಇರೇ ತೆಲಿಪರ ಆಪ್ ಜೊತೆ ಪ್ರತಿ ಒಂಜಿಲ್ಲ ಅವು ದಾದ ಪುನಃ ಕಾಮಿಡಿ ಶೋ ಆಪುನು ಫಿಲ್ಮ್ ಆಪ್ಜಿ. ಸೊ ತೆಲಿಪುನಗ ತೆಲ್ತೇರು ಆ ಒಂಜಿ ಇಮೋಷನ್ ಬಂದಾಗ ಏನು ಎಂಜಾಯ್ ಮಲ್ತೇರು. ಐದೊಕ್ಕ ಫೈನಲಿ ಒಂಜಿ ಎಂಡಾನಾಗ ಒರಿಯ ಕಾಸು ಕೊರ್ದು ಪಿಕ್ಚರ್ ತೂದು ಖಾಲಿ ಯಾನ್ ತೆಲ್ತು ಬತ್ತೆ ಪನ್ಪಿನ ಹಿಡ್ದು ಯಾನೊಂದು ಸಿನಿಮಾ ತೂದು ಖುಷಿಯಾದ ಬತ್ತೆ ಪನ್ಪುನ ರಿವ್ಯೂಸ್ ಮೂಲ ಜಾಸ್ತಿ ತಿಕ್ಕೊಂದುಂಡು. ಸೊ ದ್ಯಾಟ್ ಈಸ್ ಅ ಡಿಫ್ರೆನ್ಸ್ ಅನ್ ಪನಿಯರ್ ಇಷ್ಟ ಮಲ್ಪೆ. ಆ ಡಿಫ್ರೆನ್ಸ್ ಜನಕ್ಲೆಗ್ ಇಷ್ಟ ಆಯ್ನಿ ಆ್ಯಕ್ಚುಲಿ ತುಲೆ ಕೊರೋನಾ ಆಯ್ಬೋಕ ಮಸ್ತ್ ಜನ ನೀರು ಮೊಬೈಲ್ ಡೇ ಫಿಲ್ಮ್ ತೂಪಿನ ಮಾತ ಮಲ್ದೇರು. ಸೊ ಜನಕ್ಲೆಗ್ ಮಾತೈತೆ ಮೊಬೈಲ್ ಡೇ ತಿಕ್ಕೊಂಡು ಎಡ್ಡೆ ಫಿಲ್ಮ್ಲ ತಿಕ್ಕೊಂಡು ಎಡ್ಡೆ ಕಾಮಿಡಿಲ ತಿಕ್ಕು ದಾಯ ಜನಕುಲ್ ಥಿಯೇಟರ್ಗೆ ಬರೋಡು ಒಂಜಿ ಕ್ವೆಶನ್ ಮಾರ್ಕ್ ಉಪ್ಪುಂಡು. ಸೊ ದಿಸ್ ಈಸ್ ಅ ಫಿಲ್ಮ್ ವೇರ್ ಫ್ಯಾಮಿಲಿ ಕಮ್ಸ್. ಓಕೆ, ಫ್ಯಾಮಿಲಿ ಬತ್ತದು ಒಟ್ಟಿಗೆ ಕುಲ್ದು ತೆಲ್ತದು ಆ ಇಮೋಷನ್ ಎಂಜಾಯ್ ಮಲ್ಪುನಂಚಿನ ಸಿನಿಮಾ. ಸೊ ಒರೇ ಬತ್ತಾಡ ನಿಕ್ಲೆಗೆ ಆತೊಂಜಿ ಮಜಾ ಅವಂದು. ಬಟ್ ವೆನ್ ಯು ಆರ್ ಫ್ಯಾಮಿಲಿ ಡೆಫಿನೆಟ್ಲಿ ಯು ವಿಲ್ ಎಂಜಾಯ್. ಇತ್ತೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದಾಯಗ ಈ ಒಂಜಿ ಮೂವಿ ತೋಡು ಬಂದು ನಮ್ಮ ವೀಕ್ಷಕರಿಗೆ ಇರ್ನ ಸೈಡ್ ಡೆಫಿನೆಟ್ಲಿ ನಿಕುಲ್ ತೂಯಿಜಿಂದಾನ ಒಂಜಿ ಮಲ್ಲ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜನ್ನು ಮಿಸ್ ಮಲ್ಪೋರು ದಾಯ ಪನ್ನಗ ತುಳುನಾಡು ಇಂಚಿನ ಒಂಜಿ ಫಿಲ್ಮ್ ಫಸ್ಟ್ ಬಂದು ಜನಕುಲ್ ಪನೊಂದುಲ್ಲೇರು. ಇತ್ತ ಇನಿ ಆನ್ ಪನೋಡು ಉಂದಾಂಡ ಗುರುವಾರ ದಿಂಚ ಪ್ರೀಮಿಯರ್ ಇನಿ ದಿಸ್ ಇಸ್ ಸಂಡೇ ರಿವೀಲ್ ಮಲ್ಪನ ಸಂಡೇ. ದಿಸ್ ಇಸ್ ಡೇಟ್ ಏಪ 15th ಸಂಡೇ 15th. ಸೊ 12ಗೆ ನಮ್ಮ ಕತಾರ್ಡ್ ಒಂಜಿ ಶೋ ಆಂಡ್ ಓಕೆ 500 ಜನ ತುಳುವಾಸ್ ತೂಯೇರು ಕರೆಕ್ಟಾ. ಐದಕ್ಕೆ ನೆಕ್ಸ್ಟ್ ದಿನ ಫ್ರೈಡೇ ಅಲ್ಪ ಮಸ್ಕತ್ತಡ್ 600 ಜನ ತೂಯೇರು. ಇಸ್ರೇಲ್ಡ್ 120 ಪೀಪಲ್ ತೂಯೇರು. ಬಾರಿಂಡ್ 120 ಪೀಪಲ್ ತೂಯೇರು. ಅಡೆಗೆ ಆತ ರಿವ್ಯೂಸ್ ತಿಕ್ಕಂಡ. ನೆಕ್ಸ್ಟ್ ದಿನ ಸ್ಯಾಟರ್ಡೇ ದಟ್ ಈಸ್ ಆನ್ 14th ಬ್ಯಾಂಗ್ಳೂರ್ದ 350 ಜನ ತೂಯೇರು. ಐದಕ್ಕೆ US ಆಲ್ಮೋಸ್ಟ್ 80 ಜನ ತೂಯೇರು. 80 ಇವನ್ ಇಫ್ ಇಟ್ ಇಸ್ ಅ ಸ್ಮಾಲ್ ಕ್ರೌಡ್ ಆಲ್ಸೋ US ಪ್ರೀಮಿಯರ್ ಆಪ್ ಇನ್ ಫಸ್ಟ್ ಟೈಮ್. ಸೊ
ಈತ್ ಜನ ಪನ್ನಗ ಪ್ಲಸ್ ಇನಿ ಕಾಂಡೆ ಬರೋಡ ಡಾಂಡ್ ಐಡ್ದಕ್ಕೆ ಇನಿ ಕಾಂಡೆ ನಮಕ್ ಮುಂಬೈ ಡಾಂಡ್ ಐಡ್ದಕ್ಕೆ ಇನಿ ಪೂನೆ ಡಾಂಡ್ ಪ್ಲಸ್ ಇತ್ತ ಒಂಜಿ ಶೋ ಆಂಡ್ ಸೊ ಮುಕುಲ್ನ ರಿವ್ಯೂಸ್ ಮಾತ ಗೆತೊಂದು ಈರ್ಕೇನ್ ಅಂಚಿನ ಕ್ವಶನ್ಗೆ ಯಾನ್ ಆನ್ಸರ್ ಮಲ್ಪಡುಂದಾಂಡ ಅಕಲ್ನ ಬಾಯ್ಡ್ ದಾದ ಬತ್ತನ್ ಪನ್ನಗ ಇನಿ ಮುಟ್ಟ ಈ ಟೈಪ್ ದ ಮೂವಿ ಬೈದಿಜಿ ಇನ್ ಬಂದು ಓಕೆ ಸೊ ಅಕುಲ್ ಖಾಲಿ ನಮ್ಮ ಮೂವಿನ ಕಾಮಿಡಿಯೇ ಮಾರ್ರೆ ಪನ್ನೊಂದಿಜ್ಜೇರು ಓಕೆ ಅಕುಲ್ ಕಾಮಿಡಿ ದೊಟ್ಟಿಗೆ ಇಮೋಷನ್ ಕನೆಕ್ಟ್ ಆಗುಂಡು ಒಂದು ಎಡ್ಡೆ ಸ್ಟೋರಿ ಉಂಡು ಎಡ್ಡೆ ಟ್ವಿಸ್ಟ್ ಉಂಡು ಎಡ್ಡೆ ಡಿರೆಕ್ಷನ್ ಉಂಟು ಎಡ್ಡೆ ಸಿನಿಮಾಟೋಗ್ರಾಫಿ ಎಡ್ಡೆ ಮ್ಯೂಸಿಕ್ ಎಡ್ಡೆ ಕ್ವಾಲಿಟಿ ಬೇತೆ ಫಿಲ್ಮ್ ಪಂಡ ನಮ್ಮ ತುಳು ಫಿಲ್ಮ್ಸ್ ಆಯ್ತು ಬೇತೆ ನಮ್ಮ ಬಾಲಿವುಡ್ ಫಿಲ್ಮ್ಸ್ ಅವು ಮಸ್ತ್ ಮಲ್ಲ ರೇಂಜ್ ಪನ್ಮಿನ ಒಂಜಿ ಕನ್ನಡ ಮೂವಿ ಆವಡು ತಮಿಳ್ ಮೂವಿ ಆವಡು ಒಂತೆ ಕ್ಲೋಸ್ ಟು ಉಲ್ಲ ಅನ್ ಪಂದು ಅಕುಲ್ ಪನ್ಪೇರು ಸೊ ಅಕ್ಲಿಗೆ ಬಾರಿ ಪೆರ್ಮೆ ಆಪುಂಡು ಒಂಜಿ ತುಳು ಸಿನಿಮಾ ಅನ್ ಪಂದು ಪನಿಯಾರೆ ಇರೇನು ಮಾತು ನಮ್ಮ ರಿವ್ಯೂಸ್ ಇಡ್ ಬತ್ತಿನ ಇಂಚ ವಿನಿತ್ ಏತು ಶೋಕ್ ಮಲ್ದೇರಿ ಹೀರೋ ಆದಾರ್ ಬೆಸ್ಟ್ ಕೊಡ್ತೇರಂದು ಮಾತ ನಮ್ಮ ರಿವ್ಯೂಸ್ ಪನೋಡು ಎಂಗೊಂಜಿಂದು ಮಲ್ಲ ಆಪರ್ಚುನಿಟಿ ಪಂಡ ಇದೇಟೆ ಯಾನ್ ರೋಲ್ಸ್ ಮಲ್ತೊಂದಿತ್ತು ಆಸ್ ಅನ್ ಆರ್ಟಿಸ್ಟ್ ಹಿಂಗೆ ಏಪಲ ಹೀರೋ ಆದ ಒಪ್ಪೋಡು ಒಂದಿಜ್ಜಿ ಒಂಜಿ ಎಡ್ಡೆ ರೋಲ್ ರೆಕಗ್ನೈಸ್ ತಿಕ್ಕುನ ರೋಲ್ ಆಂಡ ಆಸ್ ಅ ಆರ್ಟಿಸ್ಟ್ ಐ ವಿಲ್ ಕ್ಯಾರಿ ಇಟ್ ಅವೇ ಅಂಚ ಸೊ ಬಟ್ ದಿಸ್ ಹೆಂಗೆ ಮೈನ್ ಲೀಡ್ ಮಲ್ಪನ ಅವಕಾಶ ಕೊರ್ಬನ್ ಐ ಸ್ಟಿಲ್ ಡೋಂಟ್ ಸೇ ಇಟ್ ಆಸ್ ಅ ಹೀರೋ ಬಟ್ ಏನೊಂಜಿ ಲೀಡ್ ಮಲ್ತೊಂದಿಲ್ಲ ಈ ಫಿಲ್ಮ್ ನನ್ನ ಪನಿಯರ್ ಇಷ್ಟ ಮಲ್ಪ ಆ್ಯಂಡ್ ಏರಿಗೆ ಆ್ಯಕ್ಟಿಂಗ್ ಮಾತ್ರ ಇಷ್ಟ ಆದನ್ ಥ್ಯಾಂಕ್ ಯು ಸೋ ಮಚ್ ಹೊರತು ಯಾರತಿ ಪಿರೊಂದು ಸತಿ ಬದತು ಲಿಂಕೋಸ್ಕರ ಓಕೆ ವಿನೀತ್ ನಮಗೆ ನಮ್ಮ ಕೊಡೊಂಜಿ ಸಲ ಪನೋಡೆ ದಾಯಪನ್ನಗ ಒಂಜಿ ಸಲ ಒಂಜಿ ಇವೆಂಟ್ ನಮ್ಮ ತಿಕ್ಕದಿತ್ತ ಅಲ್ಪ ಆರ್ಪಂಡೇರು ಆಂಪಂಡೆ ಮಸ್ತ್ ಶೋಕ್ MC ಮಲ್ದರ್ ಪಂಡೆ ಆರ್ಪಂಡೇರು MC ಮಲ್ದಿನ ಕಾರ್ಯಕ್ರಮ ನಮ್ಮ ನಡಪದು ಕೊರ್ಪುನು ಪಂಡೇರು ಆ್ಯಂಡ್ ಇತ್ತಲ ಪಂಡೇರು ಮೂವಿ ನಮ್ಮ ಒಂಜಿ ಎಡ್ಡೆ ರೀತಿ ಹಿಡ್ಕೊನೋ ಒಂದಿಲ್ಲ ಆಸ್ ಅನ್ ಆರ್ಟಿಸ್ಟ್ ಪಂಡೇರು ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಬಾರಿ ಶೋಕಡ ಮೂವಿ ಬೈದುಂಡು ಪಂದು ನಮಕ್ ಮಾತ ರಿವ್ಯೂಸ್ ತಿಕ್ಕಂಡು ನನ್ನಾತ್ ಒಂಜಿ 100 ಡೇಸ್ ಅತ್ತು ಮಸ್ತ್ ಡೇಸ್ ಬಲ್ಪಡಿ ಒಂಜಿ ಸಿನಿಮಾ ಪಂದು ವಿಶ್ ಮನ್ಪೋ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ವೀಕ್ಷಕರೇ ನಮ್ಮ ಒಂಜಿ ಸಿನಿಮಾ ಮನ್ಪೋಡಾಂಡ ಕತೆ ಏತು ಇಂಪಾರ್ಟೆಂಟಾ ಒಂಜಿ ಡೈರೆಕ್ಷನ್ ಏತ್ ಇಂಪಾರ್ಟೆಂಟಾ ಸ್ಕ್ರೀನ್ ಪ್ಲೇ ಏತ್ ಇಂಪಾರ್ಟೆಂಟಾ ಅಂಚನೆ ಈ ಒಂಜಿ ಸಿನಿಮಾನ ನಂಬುದು ಕಾಸು ಪಾಡುನ ಪ್ರೊಡ್ಯೂಸರ್ನ ಆತೆ ಇಂಪಾರ್ಟೆಂಟ್ ಇತ್ತೆ ನಮ್ಮ ಒಟ್ಟಿಗೂ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನೆತ್ತ ಈ ಒಂಜಿ ಸಿನಿಮಾದ ಪ್ರೊಡ್ಯೂಸರ್ ಉಲ್ಲೇರು ನಮಸ್ತೆ ಸರ್ ನಮಸ್ತೆ ಏನ್ ಚೊಲ್ಲರ್ ಸರ್ ಸೂಪರ್ ಫೈನ್ ಸೂಪರ್ ಉಲ್ಲರ್ ಓಕೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಸಿನಿಮಾಗ ಬಾರಿ ಎಡ್ಡೆ ರಿವ್ಯೂಸ್ ತಿಕ್ಕೊಂದುಂಡು ಈ ಒಂಜಿ ಸಿನಿಮಾ ಕತೆ ಇರ್ನ ಅಂಚಿ ಬನ್ನಗ ಫಸ್ಟ್ ಈ ಒಂಜಿ ಸಿನಿಮಾಗ ಓಕೆ ಯಾನ್ ಕಾಸು ಪಾಡೋಲಿ ಪಂದಿರಗ್ ದಾ ಏನು ಸರ್ ಫಸ್ಟ್ ಆಫ್ ಆಲ್ ಎಂಕ್ ತುಳು ಇಂಡಸ್ಟ್ರಿಗೆ ಯಾನ ಪೊಸಬ್ಬೆ ತುಳು ಪಿಕ್ಚರ್ದ ಮಿತ್ತು ತುಳುತ ಮಿತ್ತು ಭಾರಿ ಎಂಕ್ ಅಭಿಮಾನ ಉಂಡು ಅಭಿಮಾನ ಇತ್ತಿನಕ್ಕೋಸ್ಕರ ಸೊ ಯಾನ್ ತುಳು ಪಿಕ್ಚರ್ನ ಬೊಡೆನ ತೂಪೆದೆ ಬಟ್ ಈ ಒಂಜಿ ಫೀಲ್ಡ್ ಈ ಒಂಜಿ ಇಂಡಸ್ಟ್ರಿ ನಮಗೆ ಹೊಸದಾಯ ಬಂಡ ಕೊರೋನಾದ ಟೈಮ್ ಫಸ್ಟ್ ಕೊರೋನಾ ಏಪ ಮಾರ್ಚ್ ಸ್ಟಾರ್ಟ್ ಅನ್ನ 2019 ಸೊ ನಮ್ಮನೆ ಫ್ರೆಂಡ್ ನಾಕಲ್ ಪ್ರತಿ ವರ್ಲ ರಾಹುಲ್ ಹಮೀನ್ ಆದಿಪ್ಪಡು ವಿನೀತ್ ಆದಿಪ್ಪು ಶೆಟ್ರ್ ಆದಿಪ್ಪಡು ಮಾತೆಲ್ಲ ಈ ಒಂದು ತಂಡ ಒಂದು ಮೊಟ್ಟೆ ಕತೆದಾದ ಚಿತ್ರತಂಡ ನಮ್ಮ ಒಟ್ಟಿಗೆ ಇತ್ತಿನ ಒಂಜಿ ಜವನೇರು ಸೊ ಮೊಗಲು ನಮ್ಮಡೆ ಬತ್ತು ಪನ್ನಾಗ ಇಂಜ ಫಿಲ್ಮ್ ಮಾಡ್ತದಲ್ಲ ಎಂಕೆ ಶಾಕ್ ಅಂಡು ದಯ ಬಂದ ಇದು ಇಂಡಸ್ಟ್ರಿಗೆ ಏನು ಪೋಂದಿಲ್ಲ ಬಂಡದು ಸೊ ಅಲ್ಪ ನಂಗೆ ಕ್ಲಾರಿಫಿಕೇಶನ್ ಕೊರಿಯರ್ ಐತೆ ಒಟ್ಟಿಗೆ ಒನ್ ಲೈನ್ ಒಂಜಿ ಸ್ಟೋರಿ ಪನ್ನಾಗ ಯಾನ್ ಎಂಚಿನ ಏನಿದೆನಾ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿ ಒಂದು ಪೂರ ಬೋರ್ಡು ಒಂಜಿ ಟೈಟಲ್ ಅಂದು ಬಂದಾಗ ಆ ಟೈಟಲ್ಗೆ ಒಂಜಿ ಲಿಂಕ್ ಬೋರ್ಡು ಒಂಜಿ ಪ್ರತಿ ಒಂಜಕ್ಲಲ್ಲಿ ಲಿಂಕ್ ಇತ್ತಿನ ಅಂಚಿನ ಒಂಜಿ ಫಿಲ್ಮ್ ತೂಡು ಹಿಂಗೆ ಬರೋಡು ಬಂದು ಒಂಜಿ ಆಸೆ ಇತ್ತನ ಸೊ ಮುಕ್ಕಲ್ನ ಒಂಜಿ ಆ ಒನ್ ಲೈನ್ ಸ್ಟೋರಿ ಬಂದಾಗ 100% ಯಾನ್ ಎಂಚಿನ ಎಣ್ಣೆ ಆ ಫಿಲ್ಮ್ ಉಂಡು ಬಂದ ಒಂಜೇ ಒಂಜಿ ಉದ್ದೇಶಕ್ಕೂ ನಮ್ಮ ಈ ಇಂಡಸ್ಟ್ರಿಗೆ ಈ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ದ ಒಂಜಿ ಪ್ರೊಡ್ಯೂಸರ್ ಯಾನ್ ಆಪೆ ಬಂದ ಒಂಜಿ ಖುಷಿಟ್ಟು ಯಾನ್ ದೆತ್ತೊಂದೆ ಓಕೆ ಸರ್ ಬೇತೆ ಕಂಟ್ರಿಡ್ ಈ ಒಂಜಿ ಸಿನಿಮಾ ರಿಲೀಸ್ ಆವೊಂದುಂಡು 11 ಕಂಟ್ರೀಸ್ ಈ ಒಂಜಿ ಸಿನಿಮಾ ರಿಲೀಸ್ ಆವೊಂದುಂಡು ಅಂಚನೆ ಪ್ರೀಮಿಯರ್ ಶೋ ಇತ್ತೆ ಆಲ್ರೆಡಿ ಸೂಪರ್ ಹಿಟ್ ಆವೊಂದುಂಡು ಈ ಒಂಜಿ ಬಗ್ಗೆ ದಾದ ಪನ್ಪರ್ ಸರ್ ಆ್ಯಕ್ಚುಲಿ ನಿಕ್ಲೆ ಪೂರ ಗೊತ್ತಿತ್ತು ಲೆಕ್ಕನೆ ಜನಕ್ಲೆ ಪೂರ ಗೊತ್ತಿತ್ತು ಲೆಕ್ಕನೆ ಪ್ರೀಮಿಯರ್ ಶೋ ಮಲ್ಪನ ಬಂಡ ಆತ ಈಸಿ ಆಯ್ತು ಪ್ರೀಮಿಯರ್ ಶೋ ಮಲ್ತಂದ ಆ ಪ್ರಾಡಕ್ಟ್ ಎಡ್ಡೆತ್ತಂದ ಮಾತ್ರ ಜನಕ್ಕೂ ದೆತ್ತೋನ್ವೇರು ರಿಲೀಸ್ ಆಪ್ನದು ಪ್ರೀಮಿಯರ್ ಶೋ ಮಲ್ಪನ ಎಡ್ಡೆನ ಆತೆ ಹಾಳ್ದ ಒಂದು ಗೊತ್ತಿತ್ತಿನ ವಿಷಯ ಬಟ್ ಎಂಗ್ಲೆಗೆ ಒಂಜೆ ಕಾನ್ಫಿಡೆಂಟ್ ಇತ್ತು ಎಂಗ್ಲು ಮಲ್ತನ ಪ್ರಾಡಕ್ಟ್ ಎಟ್ ದಮ್ ಉಂಡು ಎಂಗ್ಲು ಮಲ್ತನ ಪ್ರಾಡಕ್ಟ್ ಜನಕ್ಲೆ ಇಷ್ಟ ಆಪುಂಡು ಎಂಗ್ಲು ಮಲ್ತಿನ ಪ್ರಾಡಕ್ಟ್ ಒಂಜಿ ಪ್ಯಾಕೇಜ್ ಆದೋಪುನು ಅನ್ನೋ ಒಂಜೇ ಒಂಜಿ ಕಾನ್ಫಿಡೆನ್ಸ್ ಉಂಡು ಎಂಗ್ಲು ಫಸ್ಟ್ ಅಲ್ಪ ಮಲ್ತ ದೇವಂಡ ರಿವ್ಯೂಸ್ ಪಿದೈದಕ್ಲು ತೂದು ಇಂಚಿಗೆ ಪಂಡೆ ಅಂದ ಮುಲ್ಪದಕ್ಲು ಏಪಲ ಉಲ್ಟಾ ಆಪೇದಿನ ಮುಲ್ಪದಕ್ಲು ಒಂಜಿ ತೂದು ಪಿದೈಗೆ ರಿವ್ಯೂಸ್ ಕೊರ್ಪೇದೆ ನಮ್ಮ ಒಂಚೂರು ಚೇಂಜಸ್ ಮಲ್ಪ ಒಂಜಿ ಸ್ಟಾರ್ಟೇಜ್ ಚೇಂಜಸ್ ಮಲ್ಪಂದು ಅಂಚೆ ಮಲ್ತ ಸೊ ಒಂದು ಮಲ್ಲ ಸಕ್ಸಸ್ ಪ್ರೀಮಿಯರ್ಡ್ ಆವೊಂದುಂಡು ಸೊ ಒವೇ ಸಕ್ಸಸ್ ಆವಡಂಡಲ ತುಳುನಾಡದ ಜನಕುಲ್ನ ತುಳು ಅಭಿಮಾನಿನ ತುಳು ಪಾತಿರ್ನಕಲ್ನ ಈ ಸಹಕಾರ ಅಗತ್ಯ ಅವು ಎಂಚಿನ ಮೇ 20th ಬೊಕ್ಕದ ಸಕ್ಸಸ್ ಅಂತ ಪನಲಿ ಜಸ್ಟ್ ಒಂಜಿ ಪ್ರೀಮಿಯರ್ ಆತಿನಾತಿ ಓಕೆ ಸರ್ ನನ್ನ ಒಂಜಿ ಕ್ವೆಶನ್ಗೆ ಏನೋಡು ಪಂದಾಂಡ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಸಿನಿಮಾ ಒಂಜಿ ಕೊರೋನಾ ಆದಿಪ್ಪಡು ಇಂಚ ಬೇತೆ ಕಾರಣ ಹಿಡ್ದತ್ರದು ಇನಿ ರಿಲೀಸ್ ಆಪುಂಡು ಎಲ್ಲ ರಿಲೀಸ್ ಆಪುಂಡು ಪಂದು ಚೂರು ಪೋಸ್ಟ್ಪೋನ್ ಆಯ್ಲಕ್ಕೆ ಇತ್ತಂಡು ಆ ಟೈಮ್ ಇಡು ಪ್ರೊಡ್ಯೂಸರ್ ಆದ ಇರಗ್ದಾದೇನು ಆ್ಯಕ್ಚುಲಿ ಕರೆಕ್ಟ್ ಅವು ಎಂಗ್ಲ ಆಗಸ್ಟ್ ಲಾಸ್ಟ್ ಇಯರ್ ಆಗಸ್ಟ್ ರಿಲೀಸ್ ಆವಡಿದ್ದನು ಮೊರನೆ ಫೆಬ್ರವರಿ 11th ನನ್ನ ದಾನೆ ಇರೋ ದಿನ ಉಂಡು ಬಂದಾಗ ಆಲ್ಮೋಸ್ಟ್ ಅಲ್ಪಲ ಕೊರೋನಾ ಬತ್ತಂಡು ಎಂಗ್ಲೆ ಕೊರೋನಾ ಬರ್ಸ ಎಂಗ್ಲೇನು ಬೆರಿ ಬಿಡೊಂದೆ ಬತ್ತಂಡು ಸೊ ಎಂಗ್ಲೆ ಒಂಜಿ ನಂಬಿಕೆ ಆಪಿನ ಪೂರ ಎಡ್ಡೆಗೆ ಹೂವು ಆಪನ ಇಟ್ಟದ ಅದನ್ನ ಒಂಜಿ ಎಡ್ಡೆ ಅಂಶ ಉಂಡು ಬಂದು ಎಂಗ್ಲೆ ಗೊತ್ತಿದ್ದು ಎಂಗ್ಲು ಈತ್ ಮಲ್ಲೆಡ್ ಒಂಜಿ ಪ್ಲ್ಯಾನ್ ಮಲ್ಪಡು ನಾನು ಅವು ಪೂರ ಎಂಗ್ಲೆ ಸಹಕಾರ ಕೊಡ್ತುಂಡು
ಈ ಒಂಜಿ ಸಕ್ಸಸ್ ದ ಫಿಲ್ಮ್ದ ಒಂಜಿ ಪ್ರೊಡ್ಯೂಸರ್ ಅವರ ಇಂಕ ಭಾರಿ ಇಷ್ಟ ಖುಷಿ ಆತನು ದಯ ಖುಷಿ ಆತನು ಬಂದಾಗ ಆ ಕೊರೋನಾ ಟೈಮ್ ಒಂಜಿ 100 ಜನತ ಕಲಾವಿದರನ್ನ ಒಂಜಿ ಬದುಕಿಗೆ ಒಂಜಿ ಆಸರೆ ಆಪನಂಚಿನ ಒಂಜಿ ಅವಕಾಶ ಓಲ್ಲ ತಿಕ್ಕುಜಿ. ಸೊ ಅವಿನ ಏನು ಏನಿಂದ ಯಾನು ಈ ಫೀಲ್ಡ್ಗೆ ಇಂಡಸ್ಟ್ರಿಗೆ ಬೈದಂದಾಂಡ ನೆಟ್ಟು ದದಾನ ಮಲ್ಪೊಂಡಾತು ನೆಟ್ಟು ಇತ್ತಿನಿ ನೆಕೆ ಪಾಡೋಣ ಮಾಡೋ ಉದ್ದೇಶ ಬೈದ ಹೊರತು ನಮಗೆ ಅಂಚಿತನ ಓಲ ಆಶೆ ಇದು ಬೈಜ ಏಪಲ ಒಂಜಿ ಪಾತೆರ ನಮ್ಮ ಹಿರಿಯಾಕಲು ಮನ್ಪೇರು ಎಡ್ಡೆ ಮನಸ್ಸು ಓ ಜೈತನಲ್ಲ ನೂದೇಕ್ ನೂದು ಅವು ಸಕ್ಸಸ್ ಆಪಣ ಮಾಡೋದು. ಸೊ ಎನ್ನ ನೆಟ್ಟು ಎನ್ನ ಟೀಮು ದಕ್ಕಲ ಒಂಜಿ ಎಫರ್ಟ್ ಒಂಜಿ ಟೀಮ್ ವರ್ಕ್ ದಾದೊಂಡು ಅವು ಎನ್ನ ಟೀಮುದ ರಾಜ್ ಸೌಂಡ್ಸ್ ಆ್ಯಂಡ್ ಟೀಮುದ ಪ್ರತಿ ಊರ್ಲ ಮಲ್ತಿನಕ್ಕೋಸ್ಕರ ಈ ಮಲ್ಲ ಸಕ್ಸಸ್ ತಿಕ್ಕದ ನಂಗೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಇಡೀ ನಮ್ಮ ತುಳುನಾಡದ ಕಲಾವಿದರಿಗೊಂಜಿ ಬಾರಿ ಪೊರ್ಲುದ ಅವಕಾಶ ಇರು ಮಲ್ತು ಕೊರಿಯರು ಅಕ್ಲಿನ ಒಂಜಿ ಟ್ಯಾಲೆಂಟ್ ಶೋಕೇಸ್ ಮನ್ಪರ ಆ್ಯಂಡ್ ಇಡೀ ಟೀಮ್ಗೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ಗೆ ನಮ್ಮ ಕಡೆದು ಬೆಸ್ಟ್ ವಿಶಸ್ಸನ್ನು ಕೊರೊಂದಿಲ್ಲ ಸರ್. ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ, ನಮ್ಮದಾದ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾದ ಡಾನ್ಸ್ ನಮ್ಮ ತೂತ ಯೂಟ್ಯೂಬ್ ಆಲ್ರೆಡಿ ಸಾಂಗ್ಸ್ ಮಾತ್ರ ರಿಲೀಸ್ ಆತೀನಿ. ಈ ಒಂಜಿ ಬಾರಿ ಪೊರ್ಲುದ ಡಾನ್ಸ್ಗೆ ಬಾರಿ ಶೋಕದ ಕೊರಿಯೋಗ್ರಫಿ ಮಲ್ದಿ ನಂಚುತ್ತನ ಕೊರಿಯೋಗ್ರಾಫರ್ ನಮ್ಮ ಒಟ್ಟುಗುಲ್ಲಿರು ನಮ್ಮ ತುಳುನಾಡದ ಪೆರ್ಮೆದ ಡಾನ್ಸ್ ಕೊರಿಯೋಗ್ರಾಫರ್ ಆರ್ಯನ್ಸ್ ಡಾನ್ಸ್ ಸ್ಟುಡಿಯೋ ನೆತ್ತ ಶ್ರೀಯುತ ನವೀನ್ ಶೆಟ್ಟಿ ಮೇರ್ ನಮ್ಮ ಒಟ್ಟುಗುಲ್ಲಿರು. ಹಾಯ್ ಸರ್, ಏನ್ ಚೊಲ್ಲರು? ಸೌಖ್ಯ ಇರು ಎಲ್ಲ ಸೌಖ್ಯ. ಓಕೆ, ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾದ ಟ್ರೇಲರ್ ಎಂಚ ಹಿಟ್ ಆತನ ಅಂಚನೆ ಮಾತ ಸಾಂಗ್ಸ್ ಡಾನ್ಸ್ ಮಸ್ತ್ ಹಿಟ್ ಆವೊಂದುಂಡು. ಒಂಜಿ ಡಾನ್ಸ್ ಕೊರಿಯೋಗ್ರಫಿದ ಬಗ್ಗೆ ದಾದ ಪನ್ಪರ್ ಡಾನ್ಸ್ ಕೊರಿಯೋಗ್ರಫಿ ಯೂಟ್ಯೂಬ್ ದಾದ ಬೈದುಂಡು ಪ್ರಮೋಷನಲ್ ಸಾಂಗ್ ಬೊಕ ಡುಯೆಟ್ ಸಾಂಗ್ ಪೂರ ಜನಕ್ಕುಲು ಮಸ್ತ್ ಲೈಕ್ ಮಂದದು ಎಂಕ್ ಎಡ್ಡೆ ಕಮೆಂಟ್ಸ್ ಬೈದನು ಅವು ಮಸ್ತ್ ಖುಷಿ ಆಂಡ್ ಎಂಗ್ಲ ವರ್ಕ್ಗೆ ಏಪಲ ಜನಕ್ಲೆ ಅಪ್ರಿಷಿಯೇಟ್ ಮನ್ಪೇರು ಅವು ಎಂಗ್ಲಿಗೆ ಕೇನಾಗ ಮಸ್ತ್ ಖುಷಿ ಆಪನ್. ಸೊ ಮಸ್ತ್ ಹ್ಯಾಪಿ ಈ ವಿಷಯ ದಾದ ಪನ್ಪರ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾದ ಬಗ್ಗೆ ನಮ್ಮ ವೀಕ್ಷಕರಿಗೆ. ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಯಾನ್ ಟೀಮಾದ ದಾದ ಪನ್ಪನ್ ಗೊತ್ತಾವಜಿ ಬಟ್ ಯಾನ್ ತೂದು ಹಿಂಗೆ ಪ್ರತಿ ಒಂಜಿ ಇದಾಗ ಒಂಜಿ ನೀಟ್ ಮೂವಿ ಪ್ರತಿ ಊರೆಲ್ಲ ಬತ್ತು ತೂದು ಎಂಗ್ಲ ಟೀಮನ್ನ ಆಶೀರ್ವಾದ ಮಲ್ಪೋಡು ಎಂಕ್ಲೊಂಜಿ ಎಡ್ಡ ಪ್ರಾಡಕ್ಟ್ ರೆಡಿ ಮಲ್ದ ನನ್ನ ಜನಕ್ಕಲ್ ತೂದು ಆಕ್ಲನ ಆಶೀರ್ವಾದ ಎಂಗ್ಲ ನನ್ನ ಆತ ಮಿತ್ತು ಬೋರ್ಡ್ ಬಂದು ಎಂಗ್ಲ ಬಯಕೆ ಆತೆ. ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ, ಇತ್ತೆ ನಮ್ಮ ಒಟ್ಟಿಗೂ ಮಾತಾಡಿಟ್ಟು ಸೌಂಡ್ ಮಲ್ತೊಂದಿಪ್ಪು ನಂಚಿನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾದ ಕೋ ಪ್ರೊಡ್ಯೂಸರ್ ಸುಹಾನ್ ಪ್ರಸಾದ್ ಉಲ್ಲೇರೆ. ಹಾಯ್ ಸರ್. ಹಾಯ್. ಏನ್ ಚೊಲ್ಲರ್? ಯಾನು ಶಾರುಲೆ. ಓಕೆ, ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಗ್ಗೆ ದಾದ ಪನ್ಪರ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಗ್ಗೆ ನನ್ನ ಇಂಕುಲ್ ದಾಲ ಪಂಡ್ರೆಜ್ಜಿ ಇನಿ ಪ್ರೀಮಿಯರ್ ಶೋ ಆತನು. ಸೊ ಜನಕ್ಕುಲ್ ಪನೊಂದುಲ್ಲೇರು. ಸೊ ಮಾತ ಥ್ಯಾಂಕ್ ಗಾಡ್ ಬೈ ಗಾಡ್ಸ್ ಗ್ರೇಸ್ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಮಾತ ಕಡೆಟ್ಲ. ಈವನ್ ಇಂಕಲ್ 11 ಕಂಟ್ರಿಡ್ ಫಸ್ಟ್ ಟೈಮ್ ಹಿಸ್ಟ್ರಿ ಮಲ್ತ ರಿಲೀಸ್ ಮಲ್ತದ್ದು. ಈಜಿನ ನಮ್ಮ ದಾದಾಪುನ ಮೂಲು ಬಿಸ್ನೆಸ್ ಕಮ್ಮಿ ಆನಾಗ ನಮ್ಮ ಪೋಪ NRI ಮಾರ್ಕೆಟ್ಗೆ ಎಕ್ಸ್ಪ್ಲೋರ್ ಮಲ್ಪೆರೆ. ಬಟ್ ಎಂಕುಲೊಂಜಿ ಇಂಚದಾಯ ಮಲ್ಪೆರೆ ಬಲ್ಲಿ ಎಂದೆನ್ಯ. ಬಟ್ ಎಂಕುಲು ಎನ್ನನಾಗ ಎಂಚ ಇತ್ತನಂದು ಪನ್ನಾಗ ಎಂಕುಲು ಪಂಡ್ರೆ ಪಂದಾತನು 11 ಕಂಟ್ರಿಡ್ ಅಂದು ಮಲ್ಪ ಅಂತ. ಬಟ್ ಆಯ್ತಾ ಪಿರೋದ ಬಂಗ ಭಯಂಕರ ಇತ್ತನು ಪಂಡು ದಾಯಿ ಬೊಕ್ಕ ಒಂಜಿ ಇಂದು ಆವಡತನ ನಾನು ಎಂಕುಲು ಬೇಲೆ ಮಲ್ತೀನಿ ಅಂಚ ಅದು 11 ಕಂಟ್ರಿಡ್ ವೆರಿ ಸಕ್ಸಸ್ಫುಲಿ ಆಂಡ್ ಇತ್ತಾತೆ ನೈಜೀರಿಯಾದ ಫೋನ್ ಬತ್ತುಂಡು ಬಾರಿ ಎಡ್ಡೆ ಉಂಡು ಒಂದು ಝಾಂಬಿಯಾಗ ನನ್ನ ಶೋ ಆಯರುಂಡು. ಸೊ ವಿ ಆರ್ ಆಲ್ಮೋಸ್ಟ್ ಡನ್ ವಿತ್ 11 ಕಂಟ್ರೀಸ್ ಆಫ್ ಶೋ ಆ್ಯಂಡ್ ಎವ್ರಿಬಡಿ ಈಸ್ ಪ್ರೇಸಿಂಗ್ ದ ಫಿಲ್ಮ್. ಸೊ ಒಂದು ಫಿಲ್ಮ್ ಮೇಕರ್ಗೆ ಆಯ್ತು ಖುಷಿದ ವಿಷಯ ದಾದ ಬೋಡ ಅಂಚ ಖಂಡಿತವಾದ್ಲ. ಐತೆ 11 ಕಂಟ್ರಿಡ್ ನಿಗುಲು ರಿಲೀಸ್ ಮನ್ಪೊಡು ಪನ್ಕಿನ ಅಲ್ಪ ಕಾಂಟ್ಯಾಕ್ಟ್ ಮನ್ಪುನ ಅಲ್ಪ ನಮ್ಮ ತುಳುವೇರೆನ್ ನಾಡ್ನ ಒಬ್ಬರು ಒಂಥರ ಮಸ್ತ್ ಬಂಗದ ಬೇಲೆ ನೀರು ಪನ್ಪುನ ಅಂಡ ಅವೆತ್ತ ಒಂಜಿ ಬಗ್ಗೆ ದಾದ ಪನ್ಪರ್ ಒಂಜಿ ತುಳುವೇರು ಇಂದು ಪನ್ಪಿನ ಒಂಜಿ ಪಾಸಿಟಿವ್ ಪಾಯಿಂಟ್ ಉಂಡು ಅವಳು ದಾನ್ ಪನ್ನಗ ನಮ್ಮ ತುಳುವೇರು ಎಂಚ ಅಂತ ಪನ್ನಾಗ ಒಂಜಿ ಎಡ್ಡೆ ಕಾಸ್ ಇತ್ತಂಡ ಅವಳು ಎಡ್ಡೆ ಒಂಜಿ ಸೇರ್ವೇರು ನಮ್ಮ ತುಳು ತಕ್ಕಲು ಸೇರ್ವೇರು ಪನ್ನ ಆ ಭಾವನೆ ಉಂಡತೆ. ಆ ಭಾವನೆ ಎಂಕ್ಲಿಗೆ ಮಸ್ತ್ ಅಂದುಕೊಂಡು ಯಾನ ಮಸ್ತ್ ಥ್ಯಾಂಕ್ಫುಲ್ ಮಾತ ತುಳುವೇರಿಗ್ಲ ಅರೌಂಡ್ ದ ಗ್ಲೋಬ್ ಮಾತೊಂಜಿ ತುಳು ಸಿನಿಮಾ ಬನ್ನಾಗ ಸೇರಿಯರು ನನ್ನ ಎಂಕುಲ್ ಪನೋಡು ಒಂದಿಜ್ಜಿ ಫಸ್ಟ್ ಗೊಂಜಿ ಸೇರವನ ಬಂಗ ಬೊಕ್ಕ ಪಿಕ್ಚರ್ ದ ಪವರ್ ಎಂಚಿನ ಉಂಡು ತುಲೆ ಪಿಕ್ಚರ್ ದ ಟಾಕ್ ಆಫ್ ವರ್ಡ್ ಆಫ್ ಮೌತ್ ಎಂಜಿನ ಉಂಡು ತುಲೆ ಅವು ದೆತ್ತೊಂದು ಪೋಪುಂಡು ಸಿನಿಮಾನ್. ಬಟ್ ಫಸ್ಟ್ ಗೊರ ಸೇರವನೇಕ್ ಮಸ್ತ್ ಬಂಗ ಉಂಡು. ಬಟ್ ಎಂಕಲ ಮಸ್ತ್ ಬೇಲೆ ಈಸಿ ಮಲ್ತಾರೆ ಎಂಕುಲು ಒಂಜೊಂಜಿ ಕಂಟ್ರಿಡ್ ಒಂಜೊಂಜಿ ಆರ್ಗನೈಸರ್ಸ್ಗೆ ಕೊರ್ದಿತ್ತ ಮಸ್ಕತ್ ಆವಡ್ ಕತಾರ್ ಆವಡ್ ಝಾಂಬಿಯಾ ದುಬೈ ಮಾತಕ್ಲೆ ಎಂಗ್ಲ ಆರ್ಗನೈಸರ್ಸ್ ಇರ್ತಾರೆ ನೀಟಾದ ಆರ್ಗನೈಸ್ ಮಂತದ್ದು ಎಡ್ಡೆ ಇವೆಂಟ್ ಮಂತ್ ಕೊಡ್ತಾರೆ. ಸೊ ವಿ ಆರ್ ವೆರಿ ಗ್ರೇಟ್ಫುಲ್ ಟು ದೆಮ್ ಮಾತೆ. ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಟು ದ ಹೋಲ್ ಟೀಮ್. ಈ ಒಂಜಿ ಸಿನಿಮಾ ಸಕ್ಸಸ್ಫುಲ್ ಆದ ನಮ್ಮ ಇಡೀ ವರ್ಲ್ಡ್ ಬರಡು ಪಂದ ಎಂಕ್ಲು ವಿಶ್ ಮಾತಲ್ಲ. ಥ್ಯಾಂಕ್ ಯು. ಎಸ್ ವೀಕ್ಷಕರೇ, ಇತ್ತೆ ನಮ್ಮ ಒಟ್ಟಿಗೂ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾದ ಬ್ಯೂಟಿಫುಲ್ ಮ್ಯೂಸಿಕ್ ಕೊಡ್ತೀನಿ ಅನ್ಸುತ್ತೆ ಮ್ಯೂಸಿಕ್ ಡೈರೆಕ್ಟರ್ ಉಲ್ಲೇರು ನಮ್ಮ ತುಳುನಾಡದ ಪೆರ್ಮೆದ ಸೃಜನ್ ಕುಮಾರ್ ತೋನ್ಸೆಲ್ಲರು. ಹಾಯ್ ಎನ್ಸಲ್ಲರು ಫೈನ್ ಸೂಪರ್. ಓಕೆ, ಇರು ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ ಸಿನಿಮಾಗ ಬಾರಿ ಪೊರ್ಲುದ ಮ್ಯೂಸಿಕ್ ಕೊಡ್ತಾರೆ ಮಾತಗಡೆಟ್ಟಲ್ಲ ನಮ್ಮ ಎಂ ಪನ್ನೆಲಕ್ಕ ನೆಕಡ್ ಪಂಡೆನ ಇನ್ಸ್ಟಾಗ್ರಾಮ್ ಒಲ್ಪೊನೆ ಬೋರ್ಡ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ದ ರೀಲ್ಸ್ ನಮ್ಮ ತಗೊಂದಿಲ್ಲ. ಸೊ ಏತು ಖುಷಿ ಆವೊಂದುಂಡು ಪನ್ರಾಪುಜಿ ಡ್ರೀಮ್ ಕಮ್ ಟ್ರೂ ಲೆಕ್ಕ ಆ್ಯಕ್ಚುಲಿ. ಸೊ ಅವಲ ನಮ್ಮ ಲ್ಯಾಂಗ್ವೇಜ್ ತುಳು ಟು ಮಲ್ತೊಂದುಲ್ಲ ಬಂದು. ಸೊ ಒಂಜಿ ಓಕೆ ತುಳು ಸಾಂಗ್ ಟ್ರೀಟ್ ಮಲ್ಪಂದೆ ನಮ್ಮ ಒಂಜಿ
ಲೈಕ್ ಎನಿ ಅದರ್ ಸಾಂಗ್ ಅಂಚನೆ ಟ್ರೀಟ್ ಮಾಡ್ತದೆ ಅವೇ ಕ್ವಾಲಿಟಿ ಕೊರ ಟ್ರೈ ಮಾಡ್ತದ. ಸೊ ಒಂಜಿ ಫುಲ್ ಆನ್ ಡ್ಯಾನ್ಸಿಂಗ್ ನಂಬರ್ಸ್ ಉಪ್ಪುನಿ ಒಂದು ಸಾಂಗ್. ಸೊ ನಮ್ಮ ಕುಡ್ಲಡ್ ಮಸ್ತ್ ಐ ಮೀನ್ ಲೈಕ್ ಆಪುನಂಚಿನ ಒಂಜಿ ಜಾನರ್ ಉಂದು. ಸೊ ಮೂಜಿ ಸಾಂಗ್ಸ್ ಉಂಡು. ಸೊ ಮೂಜಿಲ ಡ್ಯಾನ್ಸಿಂಗ್ ನಂಬರ್ಸ್. ಸೊ ಅವು ಅದು ಪ್ರಾಸೆಸ್ ಕಂಪ್ಲೀಟ್ ಆದಿದ್ದ ಥಿಯೇಟರ್ ಉಂಡು. ಸೊ ಪೀಪಲ್ ಆರ್ ಎಂಜಾಯಿಂಗ್ ಇಟ್. ಸೊ ಔಟ್ ಆಫ್ ದ ವರ್ಲ್ಡ್. Is this your first experience? ಎಸ್ ಡೆಫಿನೆಟ್ಲಿ ಇದು ಫಸ್ಟ್ ಮೂವಿಯನ್ನ. ಸೊ ದಿಸ್ ಇಸ್ ಮೈ ಫಸ್ಟ್ ಎಕ್ಸ್ಪೀರಿಯನ್ಸ್. ಏನ್ ಚೈತನ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್? ಹಾಂ ಓಕೆ. ಸ್ಟಾರ್ಟಿಂಗ್ ಎನ್ನಾಗ ಈಸಿಂದು ಪೋಪ ಬಟ್ ಐತ ಪ್ರಾಸೆಸ್ ಆನಾಗ ಟ್ಯೂನ್ ಮಲ್ಪುನಾಗ ಅವರ ಟ್ಯೂನ್ ರಿಜೆಕ್ಟ್ ಆದ ಕೂಡ ಒಂಜಿ ಮಲ್ಪುನಾಗ. ಸೊ ಒಂಜಿ ಮಿಕ್ಸ್ಡ್ ಎಕ್ಸ್ಪೀರಿಯನ್ಸ್ ಆ್ಯಕ್ಚುಲಿ ಒಂದು ಲರ್ನಿಂಗ್ ಎಕ್ಸ್ಪೀರಿಯನ್ಸ್. ಸೊ ಒಂದೊಂದು ಟೀಮ್ ಬಿಗ್ ಟೀಮ್ ಆ್ಯಕ್ಚುಲಿ ಮುಕುಲ್ ಎಂಕ್ ಆ್ಯಕ್ಚುಲಿ ಕೊಡ್ತೀನಿ ಆಪರ್ಚುನಿಟಿ. ಇಟ್ಸ್ ಅ ವೆರಿ ಬಿಗ್ ಥಿಂಗ್ ಫಾರ್ ಮೀ ಆ್ಯಕ್ಚುಲಿ. ಸೊ ಆ ಒಂದು ಆಪರ್ಚುನಿಟಿಗೆ ನಾವು ಜಸ್ಟಿಸ್ ಮಲ್ತದೆ ಅಂದು ಎನ್ನುವೆ. ನಮ್ಮ ಮಾತೆ ರಿವ್ಯೂವ್ಸ್ ಇಡ್ದುಪ್ಪ ನಮ್ಮ ಯೂಟ್ಯೂಬ್ ಉಡ್ಲಾತೆ ಮಸ್ತ್ ಎಡ್ಡೆ ಕಮೆಂಟ್ಸ್ ಉಂಡು, ರಿವ್ಯೂವ್ಸ್ ಉಂಡು. ಆ್ಯಂಡ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಡಲ್ಲ ಯು ನೈಲ್ಡ್ ಇಟ್. ಓಕೆ ಆ್ಯಂಡ್ ಇತ್ತೆ ಕುಡೊಂಜಿಗೆ ಏನಂಡ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಸಿನಿಮಾ ಬಾರಿ ಮಲ್ಲ ಒಂಜಿ ಟೀಮ್ ಇರೆಗ ಫಸ್ಟ್ ಮೂವಿ ಆದ ತಿಕ್ಕದಂಡೆ ಒಂಜಿ ಬ್ಯೂಟಿಫುಲ್ ಒಂದು ಮೊಟ್ಟೆಯ ಕತೆ ಸಿನಿಮಾದ ಒಂಜಿ ತಂಡ. ಸೊ ಇರ್ದ ಐತ ಬಗ್ಗೆ ಅದಪ್ಪ ಅಂತ ಆ್ಯಸ್ ಐ ಟೋಲ್ಡ್ ಯು ಅವೇ ಒಂದು ಟೀಮ್ ಹಿಂಗೆ ಫಸ್ಟ್ ಡೆಬ್ಯೂಗೆ ಒಂದು ಈತ ಮಲ್ಲ ಟೀಮ್ ದಿಕ್ಕಿನಾನೇ ಒಂಜಿ ಶಾಕರ್ ಆ್ಯಕ್ಚುಲಿ. ಸೊ ಖುಷಿಲೇ ಇತ್ತು ಆ್ಯಕ್ಚುಲಿ. ಸೊ ಓವೇ ಚಾನ್ಸ್ ಕೊರ್ರೆ ಬಲ್ಲಿ ಬೆಸ್ಟ್ ಮಲ್ಪೊಡೊಂದೇ ಪಿದಾರ್ದಿನಿ. ಸೊ ಐತೊಟ್ಟಿಗೆ ನಮ್ಮ ವಿನೀತ್ ಉಲ್ಲೇರು ವಿನೀತ್ ಎಂಚ ಅಪ್ರೋಚ್ ಆಪೇರು ಯಾರನ್ನ ಐಡಿಯಾಸ್ ಎಂಚ ಎಂದು ಮಲ್ಪೇರು ಅವು ಮಸ್ತ್ ಈಸಿ ಮಲ್ಪೊಲಿ ಬಂದಿನ ಒಂಜಿ ಫೀಲಿಂಗ್ ಆರು ಕೊಡ್ತೇರು. ಆ್ಯಂಡ್ ಅಗೇನ್ ರಾಹುಲ್ ಅಮೀನ್. ಸೊ ನಮ್ಮ ಪೂರ ಡಿಸ್ಕಸ್ ಮಲ್ತದು ವಾ ಟೈಪ್ ದ ಬೋರ್ಡು ವಾ ಟೈಪ್ ದ ಸಾಂಗ್ಸ್ ಬೋರ್ಡು ಒಂದು ಮಸ್ತ್ ಕಂಫರ್ಟೇಬಲ್ ಅದು ಈಸಿ ಅದು ಬಂದಿತ್ತೇರು. ಸೊ ಅಂಚ್ ಆ ಒಂದೆರಡು ತೋರೆ ಪೋನಾಗ ದಾಲ ಬಂಗ ಆತಜಿ. ಸೊ ಈಸಿ ಡೇ ಮಲ್ಪರೆ ಆ್ಯಂಡ್ ಆ್ಯಕ್ಚುಲಿ ಸಾಂಗ್ಸ್ ಫೈನಲ್ ಅದು ನಮ್ಮ ಆಡಿಯನ್ಸ್ಗೆ ವೀಕ್ಷಕರಿಗೆ ದಾದ ಪನ್ಪರಿ ಒಂಜಿ ಸಿನಿಮಾದ ಬಗ್ಗೆ ವೀಕ್ಷಕರಿಗೆ ಇತ್ತೆ ಮಾತ್ರ ಗೊತ್ತುಂಡು. 11 ಕಂಟ್ರೀಸ್ ಪ್ರೀಮಿಯರ್ ಆವೊಂದುಂಡು ಮೂವಿ. ಬ್ಯಾಂಗ್ಳೂರ್ ಆವೊಂದುಂಡು, ಮುಂಬೈ ಆವೊಂದುಂಡು, ಕುಡ್ಲಡ್ ಆಂಡು ಫಸ್ಟ್ ಪ್ರೀಮಿಯರ್ ಶೋ ಆಂಡ್ ಸಕ್ಸಸ್ಫುಲ್ ಆಂಡು ಸೂಪರ್ ಆಂಡು ಪೀಪಲ್ ವೇರ್ ಎಂಜಾಯಿಂಗ್ ಇಟ್. ದ ಸೆಕೆಂಡ್ ಆವೊಂದುಂಡು ಮಾತರೆಗ್ಲ ಖುಷಿ ಆವೊಂದುಂಡು. ಡೆಫಿನೆಟ್ಲಿ May 20th ರಿಲೀಸ್ ಆಪುಂಡು. 100% ನಿಕ್ಲಿಗೆ ಲೈಕ್ ಆಪುಂಡು. ಬಂಜರ ತೆಲಿಪೋಲಿ ಮ್ಯೂಸಿಕ್ನ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಲಿ ಮಾತರ್ನ ಬ್ಯೂಟಿಫುಲ್ ಆ್ಯಕ್ಟಿಂಗ್ ಎಲ್ಲ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಲಿ. ಪ್ಲೀಸ್ ಡೂ ಕಮ್ ಎಂಜಾಯ್ ಮಲ್ತುಪೋಲೆ 2.5 hours. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದಿ ವೆರಿ ಬೆಸ್ಟ್. ಯಾ ಎಡ್ಡೆ ಪ್ರೋಗ್ರಾಮ್.